ಒವ್ವೇ ಜಾತಿದ ಎಪ್ಪಡು ಒವ್ವೇ ಧರ್ಮದ ಎಪ್ಪಡು ಆಂಬ್ಯುಲೆನ್ಸ್ ಆಯನ ಪಾಲ್ಗೆ ಆಪತ್ ಬಾಂಧವೇರು ಒವ್ವೇ ತುರ್ತು ಸಂದರ್ಭದಲ್ಲಿ ಒಂದು ಆಂಬ್ಯುಲೆನ್ಸ್ ಡ್ರೈವರ್ಗೆ ಕಾಲ್ ಮಂತಂಡ ಆ ಡ್ರೈವರ್ ಆಂಬ್ಯುಲೆನ್ಸ್ ಪತ್ತೊಂದು ಬರ್ಪೇರು ಆ ಪೇಷಂಟನ್ನು ಆಸ್ಪತ್ರೆಗೆ ಎತ್ತವ ಚಿತ್ತಿನ ಪ್ರಾಮಾಣಿಕ ಬೇರೆ ಮಂಡ್ಪೇರು ಅಂಚಿತ್ತಿನ ಆಂಬ್ಯುಲೆನ್ಸ್ ಸೇವೆಯನ್ನು ಕೊರ್ಪುನ ಚಿತ್ತಿನ ಶ್ರೀ ಚಿಂತಾಮಣಿ ಆಂಬ್ಯುಲೆನ್ಸ್ ಫ್ರಮ್ ಕಡೆ ಶಿವಾಲಯ ಕಲ್ಲಡ್ಕದ ಈ ಆಂಬ್ಯುಲೆನ್ಸ್ ಸ್ಟೋರಿ ಬಾರಿ ಇಂಟ್ರೆಸ್ಟ್ ಉಂಟು ಬಲೆ ದಾದಂತ ಏನು ಕಲ್ಲಡ್ಕಡ್ ಅತ್ತನ ಕಡೆ ಶಿವಾಲಯ ಈ ಆಂಬ್ಯುಲೆನ್ಸ್ ಪಾಡೋಡು ಬಂದ ಉದ್ದೇಶ ಎಂತ ಬರ್ತೀನಿ ಎನ್ನ ಪಪ್ಪ ಕೊಂಜಿ ಐನ 5 ವರ್ಷ ಪಿರಾಗು ಕೊಂಜಿ ಹುಷಾರಿದ್ದಾನೆ ಕೊಂಜಿನ ಸಡನ್ನ ರಾತ್ರಿ ಯಾರು ಪಿರಾ ಎಂಕ್ ಹುಷಾರಿಜ್ಜಿ ನಮ್ಮ ಹಾಸ್ಪಿಟಲ್ ಬೋರ್ಡ್ ಪನ್ನಾಗ ಎಂಕ್ಲಿಗೆ ಗಾಡಿ ದಕ್ಕಲ ಕಾಲ್ ದೇಜೇರು ಹೊರ್ಮರೆಕ್ ಕಾಲ್ ಮಾಡಿ ಶುರು ಮಂತನ 10 ಮುಟ್ಟ ಏರ್ಲ ಕಾಲ್ ದೇಜೇರು ಕೊಂತೆ ಬರ್ತಾನೆ ಪಪ್ಪ ಡೆತ್ ಆತೇರು ಅಲ್ಲಾಗನೆ ಡ್ರೈವರ್ನಾಗ್ಲೇ ಸಂಬಳ ಕೊರ್ಪೇರು ಮೇರು ಮೈಸೂರು ಸಂಬಳ ಇಜ್ಜಿ ಸೇವೆ ಪಂಡ ಇನ್ನು ಮುಟ್ಟಲ್ಲ ಕಾಸ್ದ ಮನೆ ಕಾಸ್ದ ಮನೆ ತೂಯರನ ಇಜ್ಜಿ ಎಂಕ್ಲಿಗೆ ಒಂಜೇ ಉದ್ದೇಶ ಆ ಜೀವನ ಎಂಕ್ಲು ಉರಿಪಾಡು ಇವ್ರಿಗೆ ಅವು ಕಂಟ್ರೋಲ್ ಇಂಚ ತಿಕ್ಕೊಂಡು ಬೈ ನಮ್ಗೆ ಫೋನ್ ಆಗ ಸ್ಪೀಡ್ ಮಾತ್ರ ಒಂಜಿ ದೇವರನ ಸಹಾಯ ಬೊಕ್ಕ ಈ ಆಂಬುಲೆನ್ಸ್ ಸೈರನ್ ಪಾಡ್ದು ಇಂದು ಎಂಕ್ಲಿ ಲೈಟ್ ಪಾಡ್ದು ಪೋಪುನಾಗ ದುಂಬುದಯೇ ಸೈಡ್ ಕೊರ್ಪೆ ಪನ್ಪುನ ಒಂಜಿ ಧೈರ್ಯ ಪಿರೋದ ಪೇಷಂಟ್ನು ಒರಿಪಾವಡು ಪನ್ಪುನ ಒಂಜಿ ನೆಟ್ಟು ಎಂಕ್ಲು ಪೋಪು ಆ ಪೇಷಂಟ್ ಲೆತ ಮೋನಾಗ ಹಾಕಲು ಪಿರೋಡ್ ನರಕ್ಕೂನು ಹತ್ತನಾಂಡ ಒಬ್ಬರ ಸರ್ವೇ ಸಾಮಾನ್ಯ ಅಂತ ಸಾಮಾನ್ಯ ನಮ್ಮ ಜೀವ ಲೆಕ್ಕ ಇಜ್ಜಿ ಇಂಚನೆ ಬೇತೊಂಜಿ ವಿಷಯ ಬಂದಾಗ 10 ಗಂಟೆ ಹೋಗ್ತಾ ಅಮ್ಮ ಅಂದು ಅಕ್ಕಲ ಜೀವ ಮಾತ್ರ ನಿಖಲ್ನ ಜೀವ ತಗೊಂಡ್ಲೆ ನೆನಪೇರು ಅಮ್ಮನೇ ಬಂತೀರಿ ಅಂತ ನಿಖಲ್ನ ಜೀವ ನಿಕ್ಲಿಗೆ ನೆನಪಾಪ ಜಾತ ನಿಕ್ಲಿಗೆ ಕೊರೋನಾದ ಒಬ್ಬರು ಹೆಂಚೆತ್ತಿಲ್ಲ ಕೊರೋನಾ ದಬ್ಬಾಗ ಇದಕ್ಕೆ ಎಂಗ್ಲು ಇಲ್ಲಾಡೆ ಬಗ್ಗೆ ರಜ್ಜಿ ಇಲ್ಲ ಅಲ್ಪ ಇದೆ ಸಿಟ್ ಔಟ್ ಉಣಸ್ತೀಪೇರು ಅಲ್ಪ ಒಂದು ಪುಣೆ ಬಟ್ ಅಲ್ಲಿ ದೇಕ್ಕುನೆ ಐಟಿ ಜಪ್ಪು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮೂಜನ ಒಟ್ಟಿಗೆ ಬೇಲೆ ಬಂತೊಂದಿತ್ತ ಶಾಂತಿ ಸೌಹಾರ್ದದಿತ್ತ ಎಂಕ್ಲೆ ದಾಲ ಇತ್ತಂದ್ರಲ್ಲ ಈತನಟ್ಟ ಎಂಕ್ಲೆಗೆ ಹಂಚಿ ದಾಲ ಪಾತ್ರ ಆತೀಜಿ ಎಂಕ್ಲ ಆರೆಗ್ಲೆ ಹೆಲ್ಪ್ ಮಾಡ್ಪ ಆರು ಎಂಕ್ಲೆಗ್ಲೆ ಹೆಲ್ಪ್ ಮಾಡ್ಪೇರು ಆ ನೆತ್ತಿರೋದನ್ನ ಪೋಡಿಗೆ ಹಚ್ಚಿ ಪಿರೋಡು ಆಕ್ಸಿಡೆಂಟ್ ಎಂಕ್ಲೆಲ್ಲ ಅವೇ ನೆತ್ತಾರೆ ಇಪ್ಪತ್ತ ಎಂಕ್ಲೆಗೆ ಆ ಪೋಡಿಗೆ ಇಜ್ಜಿ ನಮಸ್ಕಾರ ಸರ್ವಧರ್ಮದ ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತು ಮಂತಿದೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಐತೆ ಒಟ್ಟಿಗೆ ತುಳುನಾಡು ಯಾರನ್ನೆಲ್ಲ ಸಾಧನೆ ಮಂದಿತ್ತನಾಂಡ ಆ ಸಾಧಕನ ಮಾತ ತುಳುವೆರೆಗ್ಲ ಪರಿಚಯ ಮನ್ಬೋಡು ಅತ್ತನಾಂಡ ನಮ್ಮ ತುಳುನಾಡದ ಒಂದು ಜಾತಿ ಸಂಸ್ಕೃತಿನ ಮಾತ ಜನಮಂದಿಗೆ ಪಟ್ಟೋಡು ಬಂದ ಚಿತ್ರ ಮಮ್ಮಲ್ಲ ದಿಟ್ಟಿನಿಧಿ ಒಂದು ಶುರು ಮಂದಿನ ಚಿತ್ರ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿಯಾಚೆ ಎಲ್ಲಿಯ ಸಮಯಡ್ ಸರ್ವ ಧರ್ಮದ ಕುಲ್ಲ ಇಂಕಲ್ನ ಚಾನಲ್ ತೂದು ಇಂಕ್ಲೆ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲೇರಿ ಅವು ಎಂಕ್ಲೆಗೆ ಎನರ್ಜಿ ಬೂಸ್ಟ್ ದಾಯಪನಾಗ ಒಂಜಿ ಚಾನಲ್ ನಡಪೋಡ ನಿಕಲ್ನ ಚಿತ್ರ ನಕಲ್ನ ಪ್ರೋತ್ಸಾಹ ಇತ್ತು ನಾಡ ಮಾತ್ರ ಅಂಚಾದ ಪ್ರತಿಯೊಂದು ಎಪಿಸೋಡ್ಲ ನಿಕಲ್ ತೂನಾಗ ಆ ಮಸ್ತ್ ಯುನೀಕ್ ಬಂದು ತೋಜುಂಡು ಪಂಡ ಆತ ತುಳುವೇರು ನಮ್ಮ ಸಾಧಕರು ನಮ್ಮ ತುಳುನಾಡ್ರುಲ್ಲೇರು ಅಂಚಾದ ಇನ್ನು ಎಂಕುಲು ಬೈದಿನಿ ಕಲ್ಲಡ್ಕದ ಊರುಗು ಆ ಕಲ್ಲಡ್ಕದ ಊರು ಬಂದಾಗ ಪಿರೋಡ್ ನಂಗೆ ತೋಜುನು ಆಂಬ್ಯುಲೆನ್ಸ್ ಪ್ರತಿಯೊಂದು ನರಮಾನಿಗೆ ಗ್ಯಾರಂಟಿ ಇಚ್ಚಿ ನಮ್ಮ ಕೆಲವು ಮೊಬೈಲ್ಗಳ ಗ್ಯಾರಂಟಿ ಕೊರ್ಪೇರು ಇತ್ತದ ಕಾಲಾಡು ಬೇತೆ ಬೇತೆ ವಸ್ತುಗಳು ಗ್ಯಾರಂಟಿ ಕೊರ್ಪೇರು ನರಮಾನಿಗೆ ಮಾತ್ರ ಇನ್ನು ಮುಟ್ಟ ಗ್ಯಾರಂಟಿ ಎಲ್ಲ ಕೊಡ್ತಿದ್ದೀರಿ ಹಾಗೆ ಏಪ ವಾ ಸಂದರ್ಭ ಆಪುಂಡು ಬಂದು ಗೊತ್ತಾಪುಜಿ ಆಂಡ ಆಂಬ್ಯುಲೆನ್ಸ್ ದಾದೊಂಡು ತೋಲೆ ಪ್ರತಿ ಊರಿನ ಜೀವನಡ್ಲ ಬಾರಿ ಅಮೂಲ್ಯವಾದ ಚಿತ್ತನ ವಸ್ತು ಅಂಚಿ ಎರೆಗಾಣ್ಲ ಹುಷಾರಿಜ್ಜಿಂದಾಂಡ ಒಯ್ಯ ತುರ್ತು ಸಂದರ್ಭಡ್ಲ ಒಂದು ಕಾಲ್ ಬಂತುಂಡ ಆಂಬ್ಯುಲೆನ್ಸ್ ಡ್ರೈವರ್ನಕ್ಕೆ ಬರ್ಪೇರು ಅಂಚಾದ ಈ ಎಪಿಸೋಡ್ ಕೇವಲ ಈ ಆಂಬ್ಯುಲೆನ್ಸ್ಗೆ ಮಾತ್ರ ಹತ್ತಿ ಪ್ರತಿಯೊಂದು ಆಂಬ್ಯುಲೆನ್ಸ್ ಏರ್ ಮಾತ್ರ ವೃತ್ತಿ ಮಂತಂದಲ್ಲ ಇರ್ತುಲೆ ಅಕ್ಲೆ ಮಾತಿರಗಲಿ ಒಂದು ಎಪಿಸೋಡ್ ನೆಂಕಲು ಡೆಡಿಕೇಟ್ ಮಂತಂದಲ್ಲ ಶ್ರೀ ಚಿಂತಾಮಣಿ ಆಂಬ್ಯುಲೆನ್ಸ್ ಕಲ್ಲಡ್ಕಾಡು ಹತ್ತನ ಕಡೆ ಶಿವಾಲಯಡ್ ಅದನ್ನ ಬೇತೆ ಬೇತೆ ರೋಡ್ ಹೊಡಿ ಒಂಜಿ ಆಂಬ್ಯುಲೆನ್ಸ್ ನಿಂಗೆ ತೂದುಪ್ಪುವಾರು ಎಂಕುಲೆಗ್ಲ ಮಸ್ತ್ ಆಂಬ್ಯುಲೆನ್ಸ್ ತೂತಿನ ಚಿತ್ರ ಅನುಭವ ಉಂಡು ಅಂಡ್ ಈ ಆಂಬ್ಯುಲೆನ್ಸ್ ಡ್ರೈವರ್ನ ಹತ್ತನ ಮಕ್ಕಳನ್ನ ಟೀಮ್ ನೆಂಕಲು ದಾಯ ಪರಿಚಯ ಮನ್ಕೊಂಡು ಬಂದು ಅಕ್ಕಲೇ ಬಾಯರ್ದು ಕೇಳೋದು ಬರ್ಕ ವೆರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಒಂದು ಸುರುಕಾದ ಮಹೇಶನ ನಮಸ್ಕಾರ ಮಹೇಶನ ಆ್ಯಂಡ್ ಈ ಟೀಮ್ಗೆ ಹತ್ತು ನಾನು ಇರೇಗೆ ಭಾರಿ ಮಲ್ಲ ಸುರುಕಾದ ಸೊಲ್ಮೇನು ಸಂದಾಯ್ತು ಅನ್ಕೋ ದೇವನ ಬೇತೆ ಬೇತೆ ವೃತ್ತಿ ಹಾಕಲ್ಲ ಸ್ವಾರ್ಥಕ್ಕೋಸ್ಕರ ಇತ್ತಂಡ ಒಂದು ವೃತ್ತಿ ದೇವರ ಮೆಚ್ಚು ನನ್ನ ಚಿತ್ತನ ಬೇಲೆ ಅದಕ್ಕೋಸ್ಕರ ಆಂಬ್ಯುಲೆನ್ಸ್ದ ವಿಷಯದ ಬಗ್ಗೆ ನಂಗೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ನಂಗೆ ಕೇಪೋಗ್ಲ ದೇವನಾಗ ಅವು ಎಂಚಾಕ್ಲು ಆತ ಸ್ಪೀಡ್ ಬೋಪಿನಿ ಆತ ವೆಹಿಕಲ್ ಇತ್ತು ಎಂಚಾಕ್ಲಿ ಕಂಟ್ರೋಲ್ ತಿಕ್ಕೊಂಡು ಆಕ್ಲಿಗೆ ಆ ನೆತ್ತಿರ್ತುಂಡು ಬೋಡಿಗೆ ಆಪು ಅಂಚಿನ ಮಾತ ಕೆಲವು ಕ್ವಶನ್ಸ್ ಮಾತಪ್ಪು ಅವಿನ ಮಾತೆಲ್ಲ ಫೇಸ್ ಮಂತದ ಒಂಜಿ ಆಂಬ್ಯುಲೆನ್ಸ್ ಡ್ರೈವರ್ ಆ ಪೇಷಂಟನ್ನು ಆಸ್ಪತ್ರೆಗೆ ಮುಟ್ಟಾದು ಆ ಚಿಕಿತ್ಸೆನ ಕೊರ್ಪುನಾಡ ಮಟ್ಟ ಉಪಯೋಗ ಬಂದಾಂಡ ಅವು ಬಾರಿ ಮಲ್ಲ ಬೇಲೆ ಕಲ್ಲ ಕಲ್ಲಡ್ಕಾಡು ಅತ್ತನ್ನ ಕಡೆ ಶಿವಲ್ಲಾಡು ಈ ಆಂಬ್ಯುಲೆನ್ಸ್ ಪಾಡೋಡು ಬಂದು ಚಿತ್ರ ಉದ್ದೇಶ ಎಂಚ ಬರ್ತೀನಿ ಮಹೇಶನ್ನ ನಿಜವಾದ ಎಂಗ್ಲೊಂಜಿ ಡ್ಯಾನ್ಸ್ ಟೀಮು ಶ್ರೀ ಚಿಂತಾಮಣಿ ಡ್ಯಾನ್ಸ್ ಕಡೆ ಶಿವಾಲಯ ಆಗೋದು ಅವು ಕರೆಂಟ್ ಒಂಜಿ 15 ವರ್ಷದ ಎಂಕ್ಲು ಒಂಜಿ ಕಲಾ ಸೇವೆ ಮಂತೊಂದು ಬೈದ ಪನ್ನ ಜೋಕ್ಲೆ ಡ್ಯಾನ್ಸ್ ಕಲ್ಪನೆ ಟಿವಿ ಶೋ ರೀಲ್ಸ್ ಐಟ್ ಮಾತ ಪಾಲ್ ಪಡೆತಾನೆ ಅಂಚ ಎಂಗ್ಲ ಹಳ್ಳಿ ಪ್ರದೇಶ ಒಂಜಿ ಆ ಹಳ್ಳಿಡು ಒಂಜಿ ಜನಕ್ಲೆಗೆ ಒಂಜಿ ಸೇವೆ ಕೊಡು ಮಂಡ ಅವಳು ಗಾಡಿ ದಿಕ್ಕುಜಿ
ಈ ಆಂಬುಲೆನ್ಸ್ ಪಾಡ್ನ ಮೂಲ ಉದ್ದೇಶ ಬೇತೆ ಉಂಡು ದೇಪಂಡ ಎನ್ನ ಪೊಪ್ಪ ಕೊಂಜಿ ಐನ ಆಜಿ ಓಡಿಸೋ ಪಿರೋಗು ಒಂಜಿ ಹುಷಾರಿಜ್ಜಾಂಡು ಮಣ್ಣ ಅರೆಗ್ ಮಸ್ತ್ ಖರ್ಚು ಮಂದಿತ್ತ ಒಂಜಿನ ಸಡನ್ನ ರಾತ್ರಿ ಯಾರು ಪಿರ ಎಂಕ್ ಹುಷಾರಿಜ್ಜಿ ನಮ್ಮ ಹಾಸ್ಪಿಟಲ್ ಪೋಡು ಪನ್ನಾಗ ಎಂಕ್ಲಿಗೆ ಗಾಡಿ ದಕ್ಲ ಕಾಲ್ ದೇಜ್ಜೇರು ಒರ್ಂಬರೆಕ್ ಕಾಲ್ ಮನ್ಪು ಶುರು ಮಂತನ 10 ಮುಟ್ಟ ಏರ್ಲ ಕಾಲ್ ದೇಜ್ಜೇರು ಒಂತೆ ಬರ್ತನ ಪಪ್ಪ ಡೆತ್ ಆತೇರು ಆ ಒಂಜಿ ಉದ್ದೇಶಕ್ಕೋಸ್ಕರ ಎಂಕ್ಲಿನಿ ಆಂಬುಲೆನ್ಸ್ ಬಂದ ಅಂಚಿನ ಬೇಜಾರ ಪಂಡ ಅಂಚಿನ ಒಂದು ಸಮಸ್ಯೆ ಏರಿಯಾಗಲ ಆರಬಲ್ಲ ಎಂಕ್ಲು ಆಂಬುಲೆನ್ಸ್లో ಕಾರ್ಪಣೆ ಮಾಡ್ತಾರೆ ಎಂಕ್ ಟೀಮ್ ಹೊಡ್ದು ಇನ್ನು ಪಿರೋಡ್ ಮಸ್ತ್ ಜನ ಹೆಲ್ಪ್ ಉಲ್ಲೇರು ಪಂಡ ಎಂಕ್ಲು ಒಂಜಿ ಟೀಮ್ ದಪ್ಪದಾಡ ಒಂಜಿ ರನ್ನಿಂಗ್ ಅವೊಂದುಂಡು ಸೇವಕರು ಒಂದುಂಡು ಒಂಜಿ ಖುಷಿ ದಯಪನ್ನಾಗ ಡಾನ್ಸ್ ಕ್ಲಾಸ್ ಇಟ್ಟು ಬರ್ಪಿನಿ ಒಂಜಾತ ಜೋಕುಲು ಕಲ್ಪೇರು 10-15 ವರ್ಷದಿಂದ ಏತೋ 1000 ಜೋಕ್ಲೆಗೆ ಕಲ್ಪಾಯನ ಚಿತ್ರ ಗುರುಕುಲ್ ನಮ್ಮ ಮಹೇಶ್ ಅನ್ನೆ ಅಂಚಾದ ಇರೆಗೆ ಮಲ್ಲ ಗಾಡಿ ದೇಯ್ತದ ಇರೆಗೆ ಹೋಗ್ತಲಿ ಆಂಬುಲೆನ್ಸ್ ಬೋಡಿತೀನಿ ಇರೆಗೆ ಅವು ಕೆಲವು ಅಂಚನೆ ಪಂಡೇರು ದೇವಣ್ಣ ಇರೆಗೆ ಸೋಮನ್ ಪಂಡ ನೆಟ್ ಆಂಬುಲೆನ್ಸ್ ಪಂಡೇರು ಎಂಗು ಸೈರನ್ ಪಡೋದು ಮನೆ ಸೋಮನ್ ಪಡೆದು ಪಂಡೇರು ಐಕೆ ಎಂಗ್ಲು ಒಂಜಿ ಉತ್ತರ ಕೊಡ್ತೆ ಎಂಗು ಪಂಡ ಎಂಗ್ಲ ಸೋಮನ್ ಪಂಡ ಓಪನ್ ಗಾಡಿ ಬದಿ ಸೋಮನ್ ಪೊಲಿ ಎಂಗ್ಲ ಆಂಬುಲೆನ್ಸ್ ಇದ್ದಲ್ಲ ಸೋಮನ್ ಪಡೊಂಜಿ ಪಂಚ ಒಂದುಲ್ಲೇರು ಕೆಲವು ಜನಕ್ಕೆ ಈ ಆಂಬುಲೆನ್ಸ್ ತುನಲ್ಲ ಚೂರು ಅಲ್ಲರ್ಜಿ ಉಂಡು ಅಂಡ್ ಎಂಗ್ಲು ದಾಲ ಅನ್ಬೋದು ಎಂಗ್ಲು ಕೊರ್ಪುನೆ ಸೇವೆ ದೇವರಿಗೆ ಮೆಚ್ಚಿನ ನಾತೆ ದಾಲೆಜ್ಜಿ ಐಟ ಎಂಗ್ಲ ಬೇತ ದಾಲ ವಿಷಯ ನೆಜ್ಜಿ ಪಂಡ ಇದು ಕಾಸು ಮನ್ಪುನೆ ಮಾಡಿ ದಾಲೆಜ್ಜಿ ಎಂಗ್ಲ ಉದ್ದೇಶದ ಪಂಡ ಏರೆಗ್ಲ ಒಂಜಿ ಎಮರ್ಜೆನ್ಸಿಗೆ ಯೂಸ್ ಆಡ್ಬೋದು ಉದ್ದೇಶಕ್ಕೋಸ್ಕರ ಆಂಬುಲೆನ್ಸ್ ಪಾಡ್ದೆ 5 ವರ್ಷ ಅಂಡ್ 5 ವರ್ಷ ಫಸ್ಟ್ ಕೊರೋನಾದಪ್ಪ ಒಂಜಿ 15 ಇಲ್ಲಾಗ ಕಿಟ್ಟು ಕೊರಿಯಾ ಓಕೆ ನೆಕ್ಸ್ಟ್ ಕೊರೋನಾ ಅನ್ನಾಗ ಎಂಗ್ಲು ಆಂಬುಲೆನ್ಸ್ ಲೋ ಕಾರ್ಪಣೆ ಉಂಡ ಈಗ ಎಂಗ್ಲ ಕಟ್ಟ ಮರದ ಕಿಸರಣಿ ಅಧ್ಯಕ್ಷರು ಆರು ಹೆಲ್ಪ್ ಮಾಡ್ತೇರು ಓಕೆ ಮಸ್ತ್ ಜನ ಹೆಲ್ಪ್ ಮಾಡ್ತಾರೆ ಕಾಸು ಇಜ್ಜಾಂಡು ಪಂಡ ಏನ ಬಂಗಾರ ಇತ್ತು ಏನು ಬ್ಯಾಂಕ್ ದೀನೆ ಬೊಕೊಂಜಿ 2 ಲಕ್ಷದ ಕಿಶೋರನೆ ಕೊಡ್ತೇರು ಬೊಕೊಂಜಿ 30,000 ಪ್ರಿಯ ರಂಜನ್ ಬೊಕೊಂಜಿ 35,000 ಒಂಜಿ ರೂಪಕ ಒಂದು ಮಾತ ಹೆಲ್ಪ್ ಮಾಡ್ತೇರು ಆಂಡ ಕೆಲವು ಡೌಟ್ ಇತ್ತು ಎಂಚ ಮಕ್ಕಳು ಎತ್ತವೇರ ಆವ ಸೇವನ್ ಪೆರ ಆವಂಡ ಪಂಡ ನೆಟ್ಟು ಮಸ್ತ್ ಖರ್ಚು ಬರ್ಪುಂಡು ಎಂಗ್ಲೆಲ್ಲ ಪೋಡಿಗೆ ಬಂದ್ರು ಎಂಗ್ಲು ಜತ್ತದಾತನು ದೇವರ ನಮ್ಮನೆ ಚಿಂತಾಮಣಿ ದೇವರ ನಂಬುದು ಎಂಗ್ಲು ಐನು ಲೋಕಾರ್ಪಣೆ ಅಂತ ಇನಿ ಮುಟ್ಟ ಗಾಡಿ ಒಳ್ಳೆ ಏರೆಗ್ಲ ಸೇವಕರಂದೇ ಬಾಕಿ ಆತಚಿ ಚಿಂತಾಮಣಿ ಬಣ್ಣದಾಗ ಶ್ರೀ ಚಿಂತಾಮಣಿ ಬಣ್ಣ ಎಂಗ್ಲ ಕಡೇಶ್ವರ ದೇವರನ್ನು ಬದ್ದರು ಶ್ರೀ ಚಿಂತಾಮಣಿ ಲಕ್ಷ್ಮೀ ನರಸಿಂಹ ಪ್ರಸನ್ನ ಶ್ರೀ ಚಿಂತಾಮಣಿ ಬಣ್ಣ ಚಿಂತೆನು ದೂರ ಬಂದ್ಪುಣಂಚಿನ ಮಾಣಿಕ್ಯ ಐಕೆ ಅರ್ಥ ಉಂಡು ಗಂಡ ಎಂಗ್ಲ ಒಂಜಿ ಚಿಂತೆ ಹಿಡಿತ ಐನ್ ದೂರ ಮಂತನೆ ಎಂಗ್ಲ ಇನ್ನು ಪ್ರತಿ ಒಂಜಿ ಗಾಡಿಗೆ ಬುದ್ಧಾರ ಚಿಂತಾಮಣಿ ಇನ್ನ ಗ್ಯಾರೇಜ್ ಉಂಡು ವರ್ಕ್ಶಾಪ್ ಉಂಡು ಐಕ್ಲ ಚಿಂತಾಮಣಿ ಡ್ಯಾನ್ಸ್ ಕ್ಲಾಸ್ ಚಿಂತಾಮಣಿ ಆಂಬುಲೆನ್ಸ್ಗಳ ಚಿಂತಾಮಣಿ ಅವೇ ಬುದ್ಧಾರ ಚೇಂಜ್ ಮನ್ಪೆರೆಜ್ಜಿ ದಾಪನ್ನಾಗ ಇತ್ತೆ ನಮ್ಮ ತೂಂದು ಪ್ರತಿ ಒಂಜಿ ಸಂಘ ಸಂಸ್ಥೆ ಅತ್ತನಾಂಡ ಊರ್ದ ಒಂಜಾತ ಎಡ್ಡೆ ಮನಸ್ಸುದಕುಲು ಒಂಜಿ ಆಂಬುಲೆನ್ಸಿನ ಆ ಊರಿಗೊಂಜಿ ಕೊಡುಗೆ ಅದು ಕೊರ್ಪೇರು ಅಂಚಿತ್ತಿನ ಬಾರಿ ಮಲ್ಲ ಮನಸ್ಸು ನಮ್ಮ ಮಹೇಶ್ ಅಣ್ಣ ಬೊಕ ಮಹೇಶ್ ಅಣ್ಣನ ಟೀಮ್ದ ಕಾರಣ ಮಹೇಶ್ ಅಣ್ಣ ಈರು ಒರಿ ಪುನಃ ಡ್ರೈವರ್ ಅದು ಬೇತೆ ಇರಲ್ಲ ಬೋಪೇರು ನೆಟ್ ಡ್ರೈವರ್ ಸಾಧಾರಣ ಒಂಜಿ 10 ಜನ ಡ್ರೈವರ್ನ ಕುಲ್ಲೇರು ಬಂಡೆ ಯಾನ್ ಪ್ರೋಗ್ರಾಮ್ ಪೋಂಡ ಅವ್ರು ಡ್ರೈವರ್ ಮಲ್ತೀವಿ ವಡಾಪನು ಈಗ 9 ಜನ ಡ್ರೈವರ್ನ ಕುಲ್ಲೇರು ಅವು ಎಂಗ್ಲ ಕಡೇಶ್ವರ ಪ್ರಿಯ ರಂಜನ್ ಬೊಕ್ಕ ಭರತ್ ರಂಜಿತ್ ಬೊಕ್ಕ ಕಲ್ಲಡ ಕಡೆ ಎಂಗ್ಲ ಅಧ್ಯಕ್ಷರು ಕಿಶೋರಣ್ಣೆ ಬೊಕ್ಕ ಇರ್ಫಾನ್ ನಜ್ಜು ಬಲವಂತರು ಅಶ್ರಫ್ ನವಾಜ್ ಕಿಶೋರು ಮುಲ್ತ ನಮ್ಮ ಹಂಬೂರು ಐದೊಕ್ಕ ಧನು ಪಾಣೀರ್ ಐದೊಕ್ಕ ಕಿರಣ್ ಐದೊಕ್ಕ ತಿಲಾಕ್ ಜೀತು ಪ್ರಮೋದ್ ಎಂಗ ಸಟ್ ಮಂತಿಪ್ಪ 5 ಜನ ಸಟ್ ಮಂತಿಪ್ಪ ನಿಕ್ಲ ಆಕ್ಲು ಆ ಟೈಮಿಗೆ ಏರ್ ತಿಕ್ಕರೆ ಆಕ್ಲೇನು ಕಡಪುಡು ಎಂಕ್ಲ ಆಂಬುಲೆನ್ಸ್ ಅಂಚೆ ಪಂಡ ಎನ್ನ 24 hours ನಾನು ಕಾಲ್ ಏಪಲ ದೆಪ್ಪ ಹಾಂ ಏತ್ ರಾತ್ರಿ ಕಾಲ್ ಮಂತ ನಾನು ಕಾಲ್ ರಿಸೀವ್ ಮನ್ಪೆ ನಾನು ಕರೆಕ್ಟ್ ಒಂಜಿ 2 ಗಂಟೆಗೆ ನಾನು ಎಲ್ರಮ್ ದಿಪ್ಪೆ 2 ಗಂಟೆ ಲೆಕ್ಕ ಅರ್ಧ ಗಂಟೆ ನಾನು ಕುಲೋನು ದಯಮಂಡ ಆ ಪೊರ್ತುಡು ಜಾಸ್ತಿ ನಿದ್ರೆ ಬರ್ಪುಂಡು ಹೊರ ರಿಂಗ ಅನ್ನಕ್ಕೇನು ಗೊತ್ತಾಗ ಉದ್ದೇಶಕ್ಕೋಸ್ಕರ ನಾನು ಆಣಿದ ಬೊಕ್ಕ 2 ಗಂಟೆ ಲೆಕ್ಕ 2:30 ಗಂಟೆ ಕುಲೋನು 5 ಬೊಕ್ಕ చెప్ప ಪಂಡ ಅದು ನಿನ್ನ ಸಡನ್ನ ಕಾಲ್ ಪಂಡ ಎಚ್ಚರಿಕೆ ಆಪಜಿ ಒಂಜಿ ತೀಕಡೆ ಅಂಚನೆ ಆತರು ಸರ್ತಿ ಪ್ರೆಗ್ನೆಂಟ್ ಹೆಂಗೆ ಎಚ್ಚರಿಕೆ ಆತಜಿ ಯಾಕೆ ಕೊಡ್ತಲ್ಲ ಒಂಜಿ ಕಾಲ್ ಐಕ ಹೆಂಗೆ ಬೇಜಾರಂಡು ಐಕೋಸ್ಕರ ನಾನು ಅರ್ಧ ಗಂಟೆ ಲೆಕ್ಕದು ಕುಲೋನು ಬೊಕ್ಕ ಜೆಪ್ಪುನೆ ಅಲ್ಲ ಕಾಲ್ ಬರ್ಪುನೆ ಎತ್ತನ ಇರೆಗೆ ಉಸರ್ಜನ ಜಾಸ್ತಿ ಆಪನೆ 3 ಗಂಟೆದ ಬರ್ತುಗು ಅಂಚೆ ಜಾಸ್ತಿ ಅಂಚ ನಾನು ಪಾತಿರಂದು ನಮ್ಮ ಇರ್ಫಾನ್ ಅನ್ನೆಲ್ಲ ಬತ್ತೇರು ಇರ್ಫಾನ್ ಬಾಯ್ ಬಲೆ ಅವೇ ಮಹೇಶ್ ಅನ್ನ ಕಡೆ ಪಾತಿರಂದು ಪೋನಾಗ ಬಂಡೇರು ಏರ್ ಮಾತ್ರ ಡ್ರೈವರ್ ಉಳ್ಳೇರು ಬಂದು ಒಂಜಾತ ಇಟ್ಟು ಹಿಂದುಲೇನ ಬುದ್ಧಾರು ಬತ್ತಂಡ್ರಿ ಒಂಜಾತ ಮುಸ್ಲಿಂ ಧರ್ಮದ ಕನ್ನ ಬುದ್ಧಾರು ಬತ್ತಂಡ್ರಿ ಇನ್ನೂ ಒಂದು ಸಾಮರಸ್ಯ ನಮ್ಮ ಕಲ್ಲಡ್ಕೊಡು ಬಣ್ಣ ನಾವು ಭಾರಿ ಮಲ್ಲ ವಿಷಯ ದಯಪನ್ನಾಗ ಯಾನ್ಲ ಮಸ್ತ್ ವರ್ಷದಿಂದ ಕಲ್ಲಡ್ಕದಂಚಿ ಬಂದಾಗ ಅಲ್ಪಂಜಿ ಬಸ್ ಪರ್ಮನೆಂಟ್ ಪೊಲೀಸ್ ಬಸ್ ಅಂಡ್ ಈತ್ ಸೂಕ್ಷ್ಮವಾದ ಪ್ರದೇಶ ಬಂದು ನಮ್ಗೆ ಮಸ್ತ್ ನ್ಯೂಸ್ ಚಾನಲ್ಗಳು ಮತ್ತು ಮಲ್ಲ ಪಾತ್ರ ಪುನಗಲ್ಲ ಈ ಊರುಡ್ಲ ಇಂಚಿತ್ತಿನ ಸಾಮರಸ್ಯ ನಲ್ಲ ಉಂಡತೆ ಅವು ಬಾರಿ ಪೂರ್ಲು ಇರ್ಫಾನ್ ಬಾಯ್ ನಮಸ್ಕಾರ ಇರ್ಫಾನ್ ಬಾಯ್ ನಾನು ಭಾರಿ ಖುಷಿ ಅಂಡ್ ದಯಪನ್ನಾಗ ಈರ್ಲ ಡ್ರೈವರ್ ಅದು ಗೋಪಾರ್ಗೆ ಈ ಗಾಡಿ ಇದು ಪುದಾರ್ ಚಿಂತಾಮಣಿ ಮಹೇಶ್ ಅಣ್ಣ ಓನರ್ ಪಂಡ ಅಕ್ಲ ಚಿಂತಾಮಣಿ ಗ್ರೂಪ್ ದಾವನ್ ದಿಪ್ಪನೆ ಅಂಡ ಎಂಕ್ಲ ಮಹೇಶ್ ಅಣ್ಣ ಬಂದೆ ಈತತ್ತು ಈ ಆಂಬುಲೆನ್ಸ್ ದಾರಿ ವರ್ಷ ಜಾಸ್ತಿ ಅಂಡ್ ಎಲ್ಲ ಮಹೇಶ್ ಅಣ್ಣಲ್ಲ ಎಂಕ್ಲು ಒಂದೇ ಗ್ಯಾರೇಜ್ ದಿಪ್ಪನಾಗ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ 3 ಜನ ಒಟ್ಟಿಗೆ ಬೇಲೆ ಬಂತೊಂದಿತ್ತ ಶಾಂತಿ ಸೌಹಾರ್ದದಿತ್ತ ಎಂಕ್ಲು ದಾಲ ಇತ್ತನಲ್ಲ ಈತನಟ್ಟ ಎಂಕ್ಲೆಗೆ ಹಂಚಿ ದಾಲ ಪಾತ್ರ ಹತ್ತಿಸಿ ಎಂಕ್ಲೆ ಆರೆಗ್ಲೆ ಹೆಲ್ಪ್ ಮನ್ಪ 6 ಎಂಕ್ಲೆಗ್ಲೆ ಹೆಲ್ಪ್ ಮಾಡ್ಪೇರು 6 ಆಂಬುಲೆನ್ಸ್ ದೆಪ್ಪನಾಗ ಬಂತೀರು ನಿಕ್ಲೆಗೆ ಏಪ್ ಅರ್ಜೆಂಟ್ ಉಂಡು
ಕೀ ಕೊರಪೆ ಪತ್ತೊಂದು ಪೊಲಿ ಕೀ ಪಂಡ ನೀನು ಕದಿತ್ತ ಒಂದು ಜಾಗೆಡ್ ಕೀ ದಿಪ್ಪೇರು ಇದು ಎಂಕಲ ಕೈಟ್ಲ ಒಂದು ಕೀ ಕೊಡ್ದಿಪ್ಪೇರು ಎಮರ್ಜೆನ್ಸಿ ಏಪಲ್ ತೆತ್ತೊಂದು ಪೋಲಿ ಕೇ ನೋಡ್ಸಿ ಎತ್ತೊಂದು ಪೋಲಿ ಎತ್ತೊಂದು ಪೋದು ಅಕ್ಲ ಕೊರಂದ ಪೆಟ್ರೋಲ್ ಬಾಟ್ಲಿ ಜನ ಪಂಡ್ಲಿ ಪೆಟ್ರೋಲ್ ಇಜ್ಜಿ ಸಂಬಳ ಇಜ್ಜಿ ಸೇವೆ ಎಂಕ್ಲೆಗೂ ಕೊರಂಡ ಆರೆಗೂ ಕೊರಂಡ ಅರ್ಧ ಎಂಕ್ಲೆ ಕೊರಡು ಪಂಡ ಕಾಸ್ದ ಮೊನೆ ತೂಯರನ ಇಜ್ಜಿ ಎಂಕ್ಲೆಗೆ ಒಂಜೇ ಉದ್ದೇಶ ಆ ಜೀವನ ಎಂಕ್ಲು ಉರಿಪಾಡು ಆ ಎಮರ್ಜೆನ್ಸಿ ಟೈಮ್ಡು ಎಂಕ್ಲು ಬೋಡು ಹೈಯೆಸ್ಟ್ ಆದ ಮಹೇಶನ್ನ ನೈಟ್ ಕಾಲ್ ಮನ್ಪೇರು ಆರು ಪಂಡಿರತ್ತ ರಡ್ರಿ 8 ಗಂಟೆ ಆರೆ ಕಾಲ್ ಪೊಂಡಲ್ಲ ಆ ಟೈಮ್ಡು ಯಾನೇ ಹೊರ ಕಾಲ್ ಮನ್ಪೇರು ಮಹೇಶನ ಗಾಡಿ ತೆಪ್ಪೇನೆ ಈ ಕೇನರ್ಸಿ ಗಾಡಿ ಬತ್ತೊಂದು ಬೋಲ ಮನ್ಪೇರು ಓಕೆ ಅವು ಟೈಮಿಂಗ್ ಜಾಸ್ತಿ ಲೆಕ್ಕ ಆತಂಡು ಫಸ್ಟ್ ಟೈಮ್ ಪೂರ ದೆಪ್ಪನಾಗ ಎಂಕ್ಲೆಗಳು ಒಂಜಿ ಇಂದಿಪ್ಪುಂಡು ಗಾಡಿ ಆರ್ಂಡಲ್ಲ ಅದು ತಿಂಡಲ್ಲ ಕೇನೋಡತ್ತಂದು ಬುಕಾರು ಬತ್ತು ಮನದಾಜ ಬೋಲ್ ಪಂಡೇರು ನೆರಿಯರು ಈ ಗಾಡಿ ಕೆನಿಯರ ಬಲ್ಲಿ ಎಮರ್ಜೆನ್ಸಿಂದ ಬತ್ತಂದ ಪಾಡೊಂದು ಪೋಡು ಪೋದು ಬತ್ತು ಪೆಟ್ರೋಲ್ ಪಾಡಿ ಜನ ಪಂಡ ಅಂದು ಅಕ್ಲದಲ್ಲ ಕೊಡ್ತಿದ್ದೀರು ಪೆಟ್ರೋಲ್ ಪಾಡ್ತಿಜಿ ಮಹೇಶನ ಪೆಟ್ರೋಲ್ ಪಾಡ್ಲಿಂದ ಬಂದ ಯಾಂ ಪಾಡುವೆಂದು ಮಹೇಶನ ಬಂತೇರು ಬುಕ ಜಾತಿ ಧರ್ಮ ದಾಲಜಿ ನಮ್ಮಟ ನನಗೆ ಏರ್ಲ ಅವಡು ಏತ್ತು ಪುರ್ತಲ ಅವಡು ಪತ್ತೊಂದು ಪೋಪನೇನೆ ಗಾಡಿನು ಒಲ್ಪಾಂಡ ಪತ್ತೊಂದು ಪೋಪನೇನೆ ಕಾಸು ಕೊರಲಿಂದ ಕೇನಿಯರ್ ಇಜ್ಜಿ ಕ್ಲಿಯರ್ ಇಲ್ಲ ಪಂಡ ಕಲರ್ ಯಾನ್ ಎನ್ನು ಇವ್ರಿಗೆ ಕಂಟ್ರೋಲ್ ಎಂಚದಿಕೊಂಡು ಬೈ ನಮ್ಗೆ ಫೋನ್ ಆಗ ಸ್ಪೀಡ್ ಮಾತ್ರ ಒಂಜಿ ದೇವರನ ಸಹಾಯ ಎಂಕ್ಲ ದೇವರನ ಒಂಜಿ ಸಹಾಯ ಎಂಕ್ಲಿಗೆ ಏಪಲ ಬುಕ್ಕ ಈ ಆಂಬುಲೆನ್ಸ್ ಸೈರನ್ ಪಾಡ್ದು ಇಂದು ಎಂಕ್ಲಿ ಲೈಟ್ ಪಾಡ್ದು ಪೋಪುನಾಗ ದುಂಬುದಯೇ ಈ ಸೈರನ್ಗೆ ಸೈಡ್ ಕೊರಪೇ ಪನ್ಪುನ ಒಂಜಿ ಧೈರ್ಯ ಬುಕ್ಕ ಗಾಡಿನ ಕಂಟ್ರೋಲ್ ಮಾಡ್ಪುಣ ಎಂಕ್ಲು ಡ್ರೈವಿಂಗ್ ಮಾಡ್ಪುಣ ಎಂಕ್ಲ ಸ್ಟೈಲ್ ದೇವರನ ಒಂಜಿ ದಯ ಉಂಡು ಎಂಕ್ಲೆಗೆ ಪಿರೋದ ಪೇಷಂಟ್ನು ಒರಿಪಾವಡು ಪನ್ಪುನ ಒಂಜಿ ನೆಟ್ಟು ಎಂಕ್ಲು ಪೋಪುಣೆ ದುಂಬುದಯೇ ಎಂಕ್ಲೆಗೆ ಸೈಡ್ ಕೊರಪುನ ಧೈರ್ಯ ಉಂಡು ಅಯ್ಯ ಕೊರಪೇಂದು ಈ ಸೈರನ್ಗೆ ಕೊರಪೇಂದು ಬುಕ್ಕ ಒರಿಯರೆ ಮರಲಿ ಕ್ರೇಜಿಂದ ಇಪ್ಪೇರು ಡಿ ಜೆ ದಿದ್ದು ಗಾಡಿ ಸೈರನ್ ಕೇಂಡಲ್ ಅವ್ರ ಕೊರೆ ಅಂದ ಇಪ್ಪೇರು ಆಯ್ನ ಎಂಕ್ಲದ ಅದು ಮನ್ಪೇರು ಹಾಪುಜಿ ಸೈರನ್ ಪಾಡ ಪೋಪ ಅಕ್ಲ ಮಿತ್ತು ಕೇಸ್ ಮನ್ಪುನ ಲ ಇತ್ತ ಉಂಡು ರೂಲ್ಸ್ ಕಾನೂನು ಉಂಡು ಅಂಡಲ್ಲ ಎಂಕ್ಲ ಆ ಪೊರ್ತುಗು ಆಯನ ವಿಡಿಯೋ ಮನ್ಪೇರು ಅಂತೇರಿಜ್ಜಿ ಎಂಕ್ಲೆಗೆ ಫಸ್ಟ್ ಪೋದು ಪೇಷಂಟ್ಗೆ ಇದಾಯ್ದ ಬೋಡಾಯ್ನೆ ಚಿಕಿತ್ಸೆ ಬೋಡಾಯ್ನೆ ಹಾಸ್ಪಿಟಲ್ಗೆ ಫಸ್ಟ್ ಹೋದು ಎತ್ತವನೆ ಮಹೇಶ್ ನಡೆ ಪಾತ್ರ ಬಂದಾಗ ಆರು ಪಾತಿರಿ ನೋಂಬುದ ಪೊರ್ತುಡು ಆ ಉಪವಾಸದ ಪೊರ್ತೇರಿ ಫೋನ್ ಈ ಕಡೆ ಅಂಡ ಆ ಒಂಜಿ ಬೈಯಾರ್ದು ಕಾಂಡ ಮುಟ್ಟಲ್ಲಿ ಇರೋ ಒಂಜಿ ಆಂಬುಲೆನ್ಸ್ ರಾತ್ರಿ ಬಯ್ಯ ಮುಟ್ಟ ಓಕೆ ಐನದ ಆಜಿ ಕುಡ್ಲಾಗೆ ಬಲ್ತೀನಿ ಆಂಬುಲೆನ್ಸ್ ಕಲ್ಲಡ್ಕ ಟು ಮ್ಯಾಂಗ್ಳೂರು ದೇರ್ಲಕಟ್ಟೆ ಕಲ್ಲಡ್ಕ ಮ್ಯಾಂಗ್ಳೂರು ಇಲ್ಲಡದಲ್ಲಿ ಬಂದ್ರೆ ನಿಕ್ಕೆ ಎಂದಿಗಳ ಬೇನಿದೆ ಎಲ್ಲ ಇಲ್ಲ ಅಲ್ಲಿ ಇಲ್ಲ ಅಲ್ಲಿ ಬಂತಾರೆ ಒಂದು ಎಂಕ್ಲನೇ ಪಂಡ ದಾಯ ಹೊಂಚಿನ ಒಂಜಿ ಜೀವ ಉರಿಪಾಂಡ ಇಡೀ ಸಮುದಾಯ ಜೀವ ಉರಿಪಾಯಿನ ಲೆಕ್ಕ ಎಂಕ್ಲೆಗೆ ಒಂಜಿ ಎಂಕ್ಲ ಪ್ರವಾದಿ ಪಂಡ ಐನು ಇದು ಒಂಜಿ ಜೀವ ಉರಿಪಾಯರ ಇಂಚ ಅಂದು ಇತ್ತೆ ಬ್ಲಡ್ ಡೊನೇರ್ಸ್ ಬೆಂಗಳೂರ್ಲ ಅಡ್ಮಿಟ್ ಆದಿರಲಿ ಎಂಕ್ಲ ಒಂಜಿ ನೆತ್ತರ್ ಕೊರಂದ ಐಟು 3 ಜೀವ ಉರಿಪುಂಡು ಎಂಕ್ಲದ ಕಾಸದ ಮೋನೆ ತೋದತ್ತು ಜೀವ ಉರಿಪಾವಡು ಉಂಡು ಇಂದು ಎಂಕ್ಲ ಒಂಜಿ ವೇದಿಕೆ ಚಿಂತಾಮಣಿ ಆಂಬುಲೆನ್ಸ್ ಎಂಕ್ಲೆ ಸೋಷಿಯಲ್ ವರ್ಕ್ ಮನ್ಪೇರು ಒಂಜಿ ಮಲ್ಲ ವೇದಿಕೆ ಅನ್ನೋದು ಏನ ಜೀವ ಉರಿಪಾವಡು ಉಂಡು ಇತ್ತೆ ಕಲ್ಲಡ್ಕ ಏದಾದಂಡ ಮಹೇಶನಿಗೆ ಫಸ್ಟ್ ಫೋನ್ ಬಂದಿತ್ತನೆ ಇತ್ತು ಎಂಕ್ಲ ಬರೀ ಸ್ಟಾರ್ಟ್ ಆಗ್ತದೆ ಫೋನ್ ಆಂಬುಲೆನ್ಸ್ ಬೋರ್ಡು ಒಂದು ಎಂಕ್ಲೆಲ್ಲ ಅವೇ ನೆತ್ತರ ಇಪ್ಪನ ಎಂಕ್ಲಿಗೆ ಆ ಪೋಡಿಗೆ ಇಜ್ಜಿ ಆ ನೆತ್ತರ ತೂಪುನ ಬುಕ್ಕ ಅಂಚಿನ ದಾಲ ಪೋಡಿಗೆ ಸೆಕ್ಕ ಹಾಪುಣಿಂದ ಮನ್ಪೇರು ಚೂರ ನಿಕ್ಲೆ ಇಂಚ ಮುಟ್ಟುವಾರೆ ಅದೇನ ಫ್ರೆಂಡ್ಸ್ ಜಾಸ್ತಿ ಜನ ಒಳ್ಳೆಯರು ಆರು ಮನ್ಪೇರು ಈ ಡೆಡ್ ಬಾಡಿ ಪೂರ ಇಪ್ಪನ ಎಂಚ ಪೋಪ ಮಾರೆ ಏನು ಬರ್ಪೂಜಿ ಎಂಕ್ಲೆ ಹಾಪೂಜಿ ಹೊರ ಏರಂಡು ಇತ್ತು ಎಮರ್ಜೆನ್ಸಿ ಫ್ರೆಂಡ್ ಪಾಡೊಂದು ಪೋಪೆ ಅಕ್ಲೆಗ್ಲ ಒಂಜಿ ಕ್ರೇಜ್ ಆಂಬುಲೆನ್ಸ್ ಎಂಚ ಪೋಪು ಹೊರ ಬತ್ತನೆ ನಾನು ಬೇರೆ ಪೋಡಿಪೆ ಎಂಚಿನ ಹೋಗ್ಯಾಟಿಂದ ಅಂತ ಹೌದಾ ಜಾಪನ್ ಒಂಜಿ ಪೇಷಂಟ್ ನಮ್ಮ ಆಸ್ಪತ್ರೆ ಎತ್ತವಡನ ಅಕನ ಸಂಬಂಧಿಕರ ಏರ್ಲ ಪೂಜಾರ್ ರೋಡ್ ಪಾರ್ಸಿದ ಪೋಪಿನ ಆಸ್ಪತ್ರೆ ನಿಕುಲ್ ಆಪುಜಾರ ಅಲ್ಪ ಪೋದು ಎಂಕ್ಲ ಕಾಪುಡು ಪಂಡ ಏರಂಡೂರಿಯ ಬರಾಂದ ಎಂಕ್ಲು ಬುರ್ದು ಬಾರಿ ಗೊತ್ತಿದ್ದೆ ಅವು ಮಹೇಶನ ಫಸ್ಟೇ ಬಂತೀರು ಏರಂಡೂರಿಯ ಬರೋಡು ಇಲ್ಲಲ್ದೈ ಕಾಸಿಗೆ ಬೋಡದತ್ತು ಆ ಪೇಷಂಟ್ ಬೋಡದು ಏರನ್ನು ಬರೋಡು ಡಾಕ್ಟರ್ ಇತ್ತೆ ಓ ಹಾಸ್ಪಿಟಲ್ ಪೋಲಿ ಅಕ್ಲೆಗೆ ಎತ್ತಿನ ಗೊತ್ತುಂಡ ಅಲ್ಪ ಡಾಕ್ಟರ್ನ ಕ್ಲೌಡ್ ಅಲ್ಪ ಇತ್ತಿನ ನರ್ಸ್ನ ಕ್ಲೌಡ್ ಅಕ್ಲೆ ಅವು ಡೈಲಿ ಬರ್ಪುಂಡ ಕೇಸಸ್ ಡೈಲಿ ಬರ್ಪುಂಡು ಇಂದ ಆ ಒಂದು ಹಾಸ್ಪಿಟಲ್ ಅವು ಆ ಒಂದು ಇಪ್ಪುಂಡು ಅಕ್ಲೆ ಅವು ಮಾಮೂಲಿ ಅದು ಪೋತುಂಡು ಆಂಡ ಎಂಕ್ಲು ಆ ಪೇಷಂಟ್ ಇಲ್ಲದ ಕ್ಲಿಯರ್ ಬರ್ನ ಪುಟ್ಟ ಎಂಕ್ಲು ಕಾಪಾಡು ಹೊರ ನಂಬರ್ ತಿಕ್ಕುಜಿ ಕಾಪಾಡ ಉಂಡು ರಾತ್ರಿ ಪೋಂಡ ಬಲ್ಪು ಮುಟ್ಟ ಕಾತನ ಇಷ್ಟಿಲ್ಲ ಉಂಡು ಯಾನ್ ಮಾತ್ರ ಪೂರ ಡ್ರೈವರ್ಸ್ ಆಂಬುಲೆನ್ಸ್ ಪೂರ ಡ್ರೈವರ್ಸ್ಲ ರಾತ್ರಿ ಪೋಂಡ ಬಲ್ಪು ಮುಟ್ಟ ಕಾತನ ಹಿಸ್ಟ್ರಿ ಉಂಡು ಪಂಡ ಏರಂಡುವರೆ ಬರೋಡು ಹೊರ ಫೋನ್ ತೆಪ್ಪುಜೇರು ರಾತ್ರಿ 2 ಗಂಟೆ ಮುಂಜಾನೆ ಎಂಕ್ಲು ಫೋನ್ ತೆಪ್ಪ ಬಂತು ಅಕ್ಲಿಲ್ಲದ ಅಕ್ಲೆ ಫೋನ್ ತೆಪ್ಪುಜೇರು ಕಾಂಟ್ಯಾಕ್ಟ್ ಮಂತದು ಎಂಚಾಂಡ ಬಲ್ಪ್ ಅಣ್ಣಗ ಫೋನ್ ಎತ್ತದು ಬುಕ್ ಹಾಕ್ಲ ಬರ್ಬಿಟ್ಟು ಆತು ಮುಟ್ಟ ಎಂಕ್ಲು ಕಾಪಾಡಿ ಅಲ್ಪ ಅವು ಕಾತದ ಯಾವಡತ್ತ ಬುರ್ದು ಬರಿಯಾರು ಗೊತ್ತಿಜತ್ತ ಅನಾಥ ಬಂದು ಎಂಕ್ಲಿಗೆ ಏರನ್ನು ಮನ್ಪೇರ್ಬೋದು ಗೊತ್ತಿಜಿ ಮಾನವೀಯತೆ ಏಪಲ ಎಂಕ್ಲಿಗೆ ಬೋಡತ್ತ ಆ ಪೇಷಂಟ್ ಲಾಸ್ಟ್ ಮುಟ್ಟ ಎಂಕ್ಲು ಉಂತೋಡಿ ಓಕೆ ಇರ್ನೊಂಜಿ ಲೈಫ್ ಬಿಡು ಇತ್ತೆ ಆಂಬುಲೆನ್ಸ್ ಬಿಡೊಂದಿಲ್ಲ ರೀತಿ 5 ವರ್ಷ ಇರ್ತೀನಿ ಈರೊಂಜಿ ನೆನಪು ಇಪ್ಪುನ ಅಂಚಿತ್ತಿನ ಇನ್ಸಿಡೆಂಟ್ ಮಸ್ತ್ ನೆನಪುಂಡು ಆಂಡಲ ಮುರಾನಿ ಎನ್ನರ್ದು ನನ್ನವರೇ ಡ್ರೈವರ್ ಉಳ್ಳಿ ನಜ್ಜಿ ಉಂಡು ಅದನ್ನೇ ನಾನು ಮುಲ್ಪೈ ಜಾನೆ ನಾನು ಬ್ಯಾಂಗ್ಳೂರ್ ಇತ್ತೆ ಆ ಟೈಮ್ಡು ಮಹೇಶನ ಫೋನ್ ಬಂತಿತ್ತೇರು
ಯಾನ ತಿಪ್ಪನ ಯಾನ ಇಜ್ಜಿ ಪಣ್ಣಗ ನಜ್ಜು ಒಂದು ಫೋನ್ ಮಾಡ್ತೀರಿ ಅವು ಅಂಡ ಭಾರಿ ಬೇಜಾರಲಾತನೆ ಎಂಕ್ಲಿಗೆ ಪಂಡ ಇಂಚಿನ ಹೋಗ್ತಂಡ ಅಕ್ಲು ಸುಳ್ಯರ್ ದಾನ ಬರ್ಪುನ ಪೇಷಂಟ್ ಪಾರ್ಟಿ ಮುಸ್ಲಿಮ್ಸ್ ಅಕ್ಲು ಬತ್ತದು ಪುತ್ತೂರು ತೊಯ್ಪಾಯರು ಪುತ್ತೂರು ತೊಯ್ಪಾದು ಅಲ್ಪ ಆಪುಜಿ ಬಂದಿರಿ ಆ ಡ್ರೈವರ್ಲ ಚೂರು ಬೇಜವಾಬ್ದಾರಿ ಮಂತೆ ಅಕ್ಲನ ಗಾಡಿ ಬತ್ತನೆ ಪುತ್ತೂರ್ದ ಬೇಜವಾಬ್ದಾರಿ ಅಕ್ಲ ಅಲ್ಪರದ ಆಂಬುಲೆನ್ಸ್ ಪತ್ತೊಂಡಿತ್ತು ನಿಜವಾದಲ್ಲ ಅಕ್ಲದಾದ ಬಂತೀರಿ ಈ ಡೆಲಿವರಿ ಮನೆ ಇನ್ನು ಪೇಷಂಟ್ ಪಾಡೊಂಡು ಗರ್ಭಿಣಿ ಪೊಂಜವನ್ನು ಪಾಡೊಂದು ಮುಕ್ಳು ಗಾಡಿ ಬರ್ತೀರಿ ಎಡ್ಡೆ ಬರ್ಸ ಬರ್ಪುನ ಟೈಮ್ ಅವು ಎಡ್ಡೆ ಬರ್ಸ ಬರ್ಪುನ ಇಟ್ಟು ಉಂತಾಯಿನ ಗಾಡಿಗೆ ಬೋದು ಟ್ಯಾಂಕರ್ಗೆ ಬೋದು ಹಾಕಿರು ಹಾಕಿದ ಗಾಡಿ ಇತ್ತಿನಕ್ಲಿಗಳ ಪೆಟ್ಟು ಪೂರೈಗಳ ಪೆಟ್ಟು ಏರಿಗಳ ಮಾನಿದಾಯಿನ ಇನ್ಸಿಡೆಂಟ್ ಇದು ಅಪ್ಪಂಡ ಆಂಬುಲೆನ್ಸ್ ಫೋನ್ ಮಂತದ್ದು ನಜ್ಜು ಪೋಯರು ನಜ್ಜು ಪೋದು 5 ಜನ ಒಂಜಿ ಆಂಬುಲೆನ್ಸ್ ಪಡೋದು ಬರ್ತಾನೆ ಗುಡ್ಲಕ್ಕೆ 5 ಜನಲ ಪೇಷಂಟ್ ಆ ಗರ್ಭಿಣಿಲ ಪೇಷಂಟ್ ಆಯ್ತಾ ಡ್ರೈವರ್ಲ ಇಲ್ಲದಾಕ್ಲಿ ಇತ್ತಿನಕ್ಲಿಗಳು ಪೂರ ಪೇಷಂಟ್ ಆಯ್ರು 5 ಜನರು ಒಂಜಿ ಆಂಬುಲೆನ್ಸ್ ಪಾಡೊಂದು ಈ ಮಾನಿ ಹದಗೆಟ್ಟ ರೋಡು ಕಲ್ಲಡ್ಕ ಅದು ಐನೆಂಕ್ಲು ಹಾಸ್ಪಿಟಲ್ ಪಾಡ್ನ ನಿಜವಾಗ್ಲೂ ಎಂಕ್ಲು ಭಾರಿ ಬೇಸನ ಇನ್ಸಿಡೆಂಟ್ ಅವು ಒಂಜಿ ಹಾಕಿದು 5 ಜನ ಬತ್ತದು ಅಕ್ಲೇನು ಪಾಡ್ದು ಹಾಸ್ಪಿಟಲ್ ಪಾಡ್ದು ಆಯೇ ಡ್ರೈವರ್ ಲಂಚಾನಿ ಈ ರೀತಿ ಕೇಂದ್ರತ ಬೊಲ್ಪ ಮುಟ್ಟು ಉಂತು ಹೊಡತ ಆಯೆ ಬೊಲ್ಪ ಮುಟ್ಟ ಉಂತದು ಅಕ್ಲನ ಫ್ಯಾಮಿಲಿ ಅಕ್ಲು ಊರ ಬತ್ತದು ಬುಕ್ಕ ಆದಿಪುಂಡು ಬರ್ಪುಣೆ ಬುಕ್ಕ 2 ದಿನ ಖರೀದಿಲ್ಲ ಪೇಷಂಟ್ ಬಾಟಿ ಫೋನ್ ಮಂತ್ ಪಂಡೇರು ದಾಲಯ ಪೆದ್ದ ಆತಿಜಿ ಎಡ್ಡೆ ಡೆಲಿವರಿ ಆಗ್ತದೆ ತಾಯಿಲ ಇಂದುಲ ಮಗಳ ಹುಷಾರು ಬಾಲೆಲ್ಲ ಹುಷಾರು ಪಂಡೆ ಅವೇ ಏನ ಅವೇ ಪಂಡ್ರೆ ಬುಕ್ಕ ಲಾಸ್ಟ್ ಟೈಮ್ ಒಂಜಿ ಡಿಸಿಲ್ ಪರ್ನ ಒಂಜಿ ಪೇಷಂಟ್ ಇಲ್ಲ ಎಂಕ್ಲು ಪೋದ್ಕೊಳದು ಬುಕ್ಕ ಪೊಂಜೋಲ ಪೊಪ್ಪಲ ಬತ್ತು ಎಂಕ್ಲೆ ಪಂಡ್ಪೇರು ಇರೊಂಜಿ ಎಮರ್ಜೆನ್ಸಿ ಪೋದು ಎಂಕ್ಲೆ ನೆತ್ತಾಯರೆ ಜಿಯೋ ರಿಪೇರ್ ಬಂದು ಕೈ ಕೊರ್ಪನಾಗ ಅವು ಒಂಜಿ ಎಂಕ್ಲೆಗೆ ಒಂಜಿ ಮನಸ್ಸಿಗೆ ತಟ್ಟಣ ಉಂಡತ್ತ ಅವು ಒಂಜಿ ಎಂಕ್ಲೆಗೆ ನೆಮ್ಮದಿ ಉಂಡತ್ತ ಬೇತೆ ದಾಲ ಬೋಡ್ಚಿ ಕಾಸ ಐತೆದ್ರು ದಾಲ ಇಜ್ಜಿ ಅದೇ ಕಾಸು ಐತೆದ್ರು ದಾಲ ಇಜ್ಜಿ ಅಂದಪ್ಪ చెప్పనగా ಇಂಚಿತ್ತಿನ ಮನಸ್ಸು ತಕೊಂಡು ಮಾತು ನಾಡು ಮಸ್ತ್ ಜನ ಉಳ್ಳೇರಿ ಅಂಡ ಒಂಜಾತ್ ಕೋಮು ಭಾವನೆ ಪುನ ಚಿತ್ತಿನ ಈ ಕಾಲಘಟ್ಟಡು ಒಂದು ಮಾತ ಒಂಚೂರು ದೂರ ಒಂದು ಅಂಡ ಹಿಂಗೆ ಭಾರಿ ಖುಷಿ ಅನ್ನ ಇರ್ಫಾನ್ ಬಾಯ್ ಇರ್ನ ಈ ದಾದ ಆ ದೇವರ ಮೆಚ್ಚಿನ ಚಿತ್ತಿನ ಬೇಲೆದಾದೊಂದು ಸರ್ವ ಧರ್ಮದ ದೇವರಿಗೆ ಎಡ್ಡೆ ಮನ್ಪಾಡು ನನ್ಲ ಪೋನಾಗ ಬನ್ನಾಗ ಆ ಆಂಬುಲೆನ್ಸ್ ಕುಳ್ಳಿ ಬೊಕ್ಕ ಆ ದೇವರನ ಸಹಾಯದಾದೊಂದು ಎಕಡೆ ಬಾಯ್ದು ಬರ್ತೇನೆ ಎಂಕ್ಲೆ ಪಬ್ಲಿಕ್ ಒಂಜೇ ಪಂಪುನೆ ಪಾತೀರ ಸೈರನ್ ಎಂಕ್ಲ ಆಂಬುಲೆನ್ಸ್ ದತ್ತು ಏರ್ನ ಆಂಬುಲೆನ್ಸ್ಲ ಸೈರನ್ ಬಣ್ಣಗ ರೋಡ್ ಒಂಜಿ ಕ್ಲಿಯರ್ ಮಂತ್ ಕೊಡ್ಲಿ ನಿಕ್ಲ ಡ್ರೈವಿಂಗ್ ಇಪ್ಪಡು ಏರ್ ಇಪ್ಪಡು ರೋಡ್ ಕ್ಲಿಯರ್ ಮಂತ್ ಕೊಡ್ಲಿ ಪಂಡೆ ಎಮರ್ಜೆನ್ಸಿ ಎಂಕ್ಲನ ಜೀವಲ ದೀದು ಪಿರೋದ ಇಪ್ಪುನ ಜೀವನ ಒರಿಪಾಯರ್ ಪೋಪುನೆ ಅಪಂಡ ನಿಕ್ಲು ಮರಳು ಕಟ್ಟು ನಾವು ಅವು ಇಂದು ರೋಡ್ ಮನ್ಪೊಡ್ಚಿ ದಮ್ಮ ಒಂಜಿ ಎಂಕ್ಲು ರಿಕ್ವೆಸ್ಟ್ ಮನ್ಪ ರೋಜು ಮನ್ಪೊಡ್ಚಿ ನಿಕ್ಲು ಏತ್ ಸೈಡ್ ಆಪುಂಡು ಆತ ಸೈಡ್ ಮಂತ್ ಕೊರ್ಲಿ ಇತ್ತೆ ಪೊಲೀಸ್ಲ ಬ್ಯಾರಿಕೇಡ್ ಅಲ್ಪ ಅಲ್ಪ ಪಾಡ್ದೇರು ಬ್ಯಾರಿಕೇಡ್ ಎಂಕ್ಲು ಆಂಬುಲೆನ್ಸ್ ಬರ್ಪುನೆ ದುಂಬು ಬ್ಯಾರಿಕೇಡ್ ಉಲಾಯಿ ಮುಕ್ಳು ಪೋಯಾರ ತೂಪುನೆ ಸಾಹಸ ಪೇರು ಪೋಪುನೆ ಎಂಕ್ಲೆ ಸಡನ್ ಬ್ರೇಕ್ ಪೂರ ಪಾಡ್ನಲ್ಲ ಪಿರೋ ಪೇಷಂಟ್ ಇಪ್ಪೇರು ಎಂಕ್ಲೇದಾಲ ಆಫೀಸ್ ಫ್ರೆಂಟ್ ಪಿರೋ ಪೇಷಂಟ್ ಇಪ್ಪೇರು ಅಪ್ಪ ಪೇಷಂಟ್ಗೆ ಉಪ್ಪದ್ರ ಐಕೊಂಜಿ ರೋಡ್ ಒಂಜಿ ಬುರ್ದು ಕೊರ್ಲಿ ಎಂದು ಅವೊಂಜಿ ಎಂಕ್ಲು ಪಬ್ಲಿಕ್ ಒಂಜಿ ರಿಕ್ವೆಸ್ಟ್ ಮಾಡ್ತಾರೆ ಆಂಬುಲೆನ್ಸ್ ಸೈರನ್ಗೆ ರೋಡ್ ಒಂಜಿ ಬುರ್ದು ಕೊರ್ಲಿ ನಮ್ಮ ಸಾರ್ವಜನಿಕರ ವಿನಂತಿ ದಯಬಂದಾಗ ಅಕುಲಬೆ ಪಂಡೆರ್ ಅಕಲ್ನ ಬಾಯ್ದು ಬರ್ಪುಂಡು ನಮ್ಮ ಆಂಬುಲೆನ್ಸ್ ಡ್ರೈವರ್ನ ಅಕುಲ ಅಕಲ್ನ ಜೀವದ ಆಸೆ ಬಿಡ್ದು ಕುಡಲಿನ ಜೀವನ ಒರಿಪಾಯರ್ ಹೋಗ್ಕೊಂಡು ಖಂಡಿತ ಸರ್ ಥ್ಯಾಂಕ್ ಯು ಇರ್ಫಾನ್ ನಮ್ಮ ಪ್ರಿಯರಂಜನ್ ನೇರ್ಲ ಹೊರ ಡ್ರೈವರ್ ಅದು ಪೋಪೇರ್ ನಮ್ಮ ಈ ಆಂಬುಲೆನ್ಸ್ ಪ್ರಿಯರಂಜನನ್ನ ದುಮ್ಮೂರು ದಿಂಚ ಫಸ್ಟ್ ದಿಂಚ ಸ್ಟಾರ್ಟಿಂಗ್ ದಿಂಚನಿ ಏದು ಖುಷಿ ಉಂಟು ಒಂಜಿ ಊರಿಗೆ ಆಂಬುಲೆನ್ಸ್ ಬೈದನು ಬಂದಾಗ ಖುಷಿಯಪ್ಪ ಅನ್ಪುನಿ ಓಡತ್ತೆ ಒಟ್ಟಿಗೆ ಒಟ್ಟಿಗೆ ಜೋಸ್ತಿ ಇಲ್ಲ ಪುನಃ ಎಂಕ್ಲೆ ಬಾರ್ದು ಇದಪ್ಪನಾಗ ಎಂಕ್ಲೆ ಬಾರ್ದು ಡ್ರೈವರ್ ಅದು ಬೋಡತ್ತೆ ಬೊಕ್ಕ ಉಂಡು ಇಲ್ಲೂ ಆತನ ಕೇಂದ್ರ ಸರ್ ಅನ್ಪೀರಿ ಆಯ್ ಆಂಬುಲೆನ್ಸ್ ಹೋದಾತಿ ದಾಯಿ ಐಟು ಪೂರ ಉಂಡು ಲೋಕಲ್ ದಕ್ಕ ದಾಯ್ ಬತ್ತಾರ ಪೆಂಚ ಇಂಚ ಅಂಚಲ ಪೂರ ಪನ್ಪುನಕ್ಲಿ ಅದೇ ಆ ಪೇಷಂಟ್ ನಾನು ಲೆತಮ್ಮನಾಗ ಹಾಕಲು ಪಿರೋಡ್ ನಾರಕ್ಕೂನು ಹತ್ತನ್ನಾಂಡ ಒಬ್ಬರ ಸರ್ವೇ ಸಾಮಾನ್ಯ ಸಾಮಾನ್ಯ ನಮ್ಮ ಜೀವ ಲೆಕ್ಕ ಇಜ್ಜಿ ನಾನು ಇಂಚನೆ ಬೇತೊಂಜಿ ವಿಷಯ ಪನ್ನಾಗ 10 ಗಂಟೆ ಹೋತಾ ಅನ್ನಾಗ ಅಮ್ಮ ಅಂದು ಅಕ್ಲ ಜೀವ ಮಾತ್ರ ನಿಕ್ಲ ಜೀವ ಎಲ್ಲ ತಗೊಂಡ್ಲೆ ಅನ್ಪೀರ ಅಮ್ಮನೇ ಬಂತೀರಿಂದ ನಿಕ್ಲ ಜೀವ ನಿಕ್ಲಿಗೆ ನೆಂಪಾಪ ಜಾತ ನಿಕ್ಲಿಗೆ ಅದೇ ಆಗೊಂಜಿ ಡ್ರೈವರ್ ಸೀಟ್ ಕುಲ್ಲಿ ಬೊಕ್ಕವು ಒಂಜಿ ಗ್ರಿಪ್ಪೆ ಅವು ಬೇತೇನೆ ಸಹ ಪಂಡ್ರೆ ಅವು ಪೋಪುನಿ ಎದುರುದಾಯಿ ಬೋಡನ್ನ ಬರಿಕ ಬೋಡು ಪೊಡೋಡು ಸೈಡ್ ಲಾಸ್ಟ್ ಟೈಮ್ ನಮ್ಮ ಸೋಷಿಯಲ್ ಮೀಡಿಯಾದಲ್ಲಿ ಬಾರಿ ಮಸ್ತ್ ವೈರಲ್ ಆಗಿರ್ತಾನೆ ನಮ್ಮ ಈ ಕುಡ್ಲದ ಜವನ್ಯೆ ಏತ ನಿಮಿಷ ಓಡನ ಇಂಜಿನ ಅವು ಮಹೇಶನ ನ್ಯೂಸ್ ನಮ್ಮ ಕಲ್ಲಡ್ಕ ಪುಷ್ಪರಾಜ್ ಹಾಸ್ಪಿಟಲ್ ಹಾರ್ಟ್ ಅಟ್ಯಾಕ್ ಆತನೆ ಪುಂಜೋಗು ಕ್ರಿಶ್ಚಿಯನ್ ಪುಂಜು ಒಂಜಿ ಬಯ್ಯಾಡ 6 ಗಂಟೆ ಅವು 6 ಗಂಟೆನಾಗೆ ನನಗೆ ಕಾಲ್ ಮಲ್ತಿರು ಪೋನಾಗ ಕಂಡೀಷನ್ ಸೀರಿಯಸ್ ಆದಟ್ಟು ಕಾಲ್ ಮಲ್ತಿರು 5 ಬೇಗ ಎತ್ತೋಡು ಬಂದ್ರೆ ಡಾಕ್ಟ್ರು
ಬಂಡ ಎಂಕ ಗೊತ್ತಿದ್ದೆ ನಾತು ಸ್ಪೀಡ್ పోతుంది అక్కడ ఇల్లదక్కలు కల్లడక హాస్పిటల్ పన్నాక యానుకోనదు పాదర్మల్ హాస్పిటల్ అక్కలేకి ఎందుకు నాకు సీసీ కెమెరాದ ಫುಟೇಜ್ ಟೈಮ್ ತುನಾಗ 14 ನಿಮಿಷ ಚಿಲ್ಲರೆ ಕಲ್ಲಡ ಕಡ್ದು ಕುಡ್ಲಾಗ ವಿತ್ ಟ್ರಾಫಿಕ್ ಅಪ್ಪಗ ರೋಡು ಸಿಂಗಲ್ ರೋಡ್ ಇತ್ತನೆ ಓಕೆ ರೋಡ್ ಬೇರೆ ಸ್ಟಾರ್ಟ್ ಆದಿದ್ದಾನೆ ಸಿಂಗಲ್ ರೋಡ್ ಇತ್ತನೆ 14 ನಿಮಿಷ 25 ಕಿಲೋಮೀಟರ್ ಪಾದರ್ಮಲ್ಗೆ 25 ಕಿಲೋಮೀಟರ್ ಆಪನು ಮುಲ್ಪಾದೆ 25 ಕಿಲೋಮೀಟರ್ ಆಪನು ಅದೇತದೆ ಎಂಕೆ ವಿಚಿತ್ರ ಆತನೆ ಸ ಯಾನ್ ಆತ ಸ್ಪೀಡ್ ಬತ್ತೇನ ಬೊಕ ಐದಕ ಯಾನ್ ಕೆಲವು ಟ್ರೈಮ್ ಅಂತೆ ಇಂಕ ಅಂಚ ಪೋಯರ್ನ ಆತನ ನೆಜ್ಜಿ ಅವೊಂಜಿ ನಾನು ದಾದನ ದೇವೇ ಇಲ್ಲ ತಂದು ಪೋಯ್ಲೆಕ ಅಣ್ಣ ರಡ್ಡಿ 14 ನಿಮಿಷ ಎಂಚ ಪೋತೇನೆ ಇಂಕ ಒಂಜೇ ತಿಕ್ಕಡು ಒಂಜಿ ಬಸ್ ಒಂಜಿ ಅಡ್ಡ ನರೇರ್ ಬರ್ತದೆ ಒಂಜಿ ಟರ್ನ್ ಒಂಜಿ ಬಸ್ ಒಂಜಿ ಅಡ್ಡ ದಿಕ್ಕದು ನಾತಂದೆ ఒక ಮಾದರಿಗಳು ರೋಡ್ ಕ್ಲಿಯರ್ ಮಂತು ಇತ್ತಲೆಕ ಇತ್ತನು ಪಂಡ ಅಂಚ ಪಂಡ 7 ಗಂಟೆ ಅವನ ಟ್ರಾಫಿಕ್ ಇಪ್ಪುಂಡು ಅವು ಎಂದ ದೇವೇರೆ ಕ್ಲಿಯರ್ ಮಂತ್ಲಿಗೆ ಎಂಜಿನ್ ಎತ್ತು ಪೋತುನೆ ಸೀದಾ ಎಂಕೆ ವಿಚಿತ್ರ ಅಂತನಿ ಸ ಅವು ಇತ್ತೆ ಮನ್ನಾಗಲಿ ಇಂಕಿಡು ರೋಮ ಅವರ ಗೊತ್ತಾವನಂದು ಕೊರೋನಾ ದಪ್ಪ ಎಂಚೆತ್ತು ಕೊರೋನಾ ದಪ್ಪಗ ಇದಕ್ಕೆ ಎಂಗ್ಳು ಇಲ್ಲಡೆ ಬಗ್ಗೆ ರಜ್ಜಿ ಇಲ್ಲಡೆ ಅನ್ ಪೊಗ್ಗುಂಜಿ ಒಂಜಿ ತಿಂಗಳು ಏನು ಇಲ್ಲದೊಲೆ ಪೊಗ್ಗುಜಿ ನಾನು ಎನ್ನ ಆಲ್ಟೋ ಕಾರ್ಡೆ ಅಂಜೆ ಇದ್ದೇನೆ ಇಲ್ಲ ಅಲ್ಪ ಇದೆ ಸಿಟ್ ಔಟ್ ಉಣಸ್ತೀಪೇರು ಅಲ್ಪ ಒನ್ಪುಣೆ ಬಟಲ್ ದೆಕ್ಕುನೆ ಐಟಿ ಜೆಪ್ಪುನೆ ಪಂಡ ದಿನಕ್ಕೂ 4 ಡೆಡ್ ಬಾಡಿ ಕೊನೆಲ್ಲ ಉಂಡು ಕೊರೋನಾ ಒಂಜೇ ತಿಂಗಳಿಗೆ ಎಂಗ್ಲಿಗೆ ಕೈದು ಪಾಟ 33,000 ರೂಪಾಯಿ ಕೈದು ಪಾಟ ದಿಕ್ಕದನೆ ಒಂಜೇ ತಿಂಗಳು ಸ್ಯಾನಿಟೈಸರ್ PP ಕಿಟ್ ಅದಿಪ್ಪಡು ಪೆಟ್ರೋಲ್ ಅದಿಪ್ಪಡು ಎರಡು ಕಾಸಲ್ಲಿ ಜನಪಗ ಹೆಂಗೆ ಬಿಡ್ದು ಬರ್ಪನೆ ಅಣ್ಣ ದಾದನ ದೇವ್ರು ಮತ್ತು ಈಗ ಸಾದಿ ಮಂತು ಕೊರೊಂದು ಬರ್ತೀರಿ ಎಂಗ್ಲೆ ಕಾಸ ಬಂಗನೆ ಗೊತ್ತಾದ ಜಪಗ ಒಂಜೆ ಎಂಗ್ ಲೆಕ್ಕ ತುನೇನೊತ್ತು 33,000 ರೂಪಾಯಿ ಕೈದು ಪಂಡ ತಂದು ಒಲ್ತು ಬಾರ್ದು ನಾಲ್ ತೊಲ್ತು ಎಲ್ಲ ಸಾಲದಿತ್ತು ಬರ ಬಾರ್ದಿತ್ತೇನೆ ಬೊಕ್ಕ ಕಿಶೋರಣ್ಯ ಪುರ ಕಂಬಿ ಪ್ರಿಯರಂಜನ ಬೊಕ್ಕ ಕೆಲವು ಹೆಲ್ಪ್ ಮಾಡ್ತಾರೆ ಎಂಗ್ಲಿಗೆ ಅವು ದೇವರೇ ಬೊಕ್ಕ ದಾದ ಪಂಡ ಆ ಟೈಮ್ ಹುಡು ಎಂಗ್ಲಿಗೆ ಪಂಡ ಫಸ್ಟ್ ಆಂಬುಲೆನ್ಸ್ ಬೈದನೆ ಆದ್ರೆ ನಿನ್ನ ಐಡಿಯಾಸ್ ಗೊತ್ತಿದ್ದೆ ಎಂಗ್ಲೆ ಸ್ಯಾನಿಟೈಸರ್ ಓಲ್ ಕಮ್ಮಿ ದಿಕ್ಕೊಂಡು PP ಕಿಟ್ ಓಲ್ ಕಮ್ಮಿ ದಿಕ್ಕೊಂಡು 50 ರೂಪಾಯಿಗೆ ದಿಕ್ಕೊಂತೀನಿ PP ಕಿಟ್ ಎಂಗ್ಳು ಪುರ 1,500 ಕೊಡ್ದೊತ್ತಂದನೆ 700 ಕೊಡ್ದೊತ್ತಂದೆ ಅವು ಹೊರನೇ ಪಾಡ್ರೆ ಇರೇ ಹೊರ ಪಾಡ್ದು ದಿನಕ್ಕೂ 4 ಪಾಡ್ಲುಂಡು 1 ಸಾಲ ಲೆಕ್ಕ ಪಾಡಿ 4 ಸಾವಿರ ಅಂಡು ದಕ್ಕೇರ್ನೆ ఒక ಲಾಸ್ಟಿಗೆ ಒಂಜಿ ಎಂಕ್ಲ ಬುಡಲ್ದಲ್ಪ ಒಂಜಿಲ್ಲದ 4 ಜನ ಕೊರೋನಾ ಅಟ್ಯಾಕ್ ಆದಿತ್ತನೆ ಐಟ್ ಒಂಜಿ ಪೊಂಜು ಡೆತ್ ಆದಿತ್ತೇರು ಅರೆನ್ ಸ್ಮಶಾನ ಪಾಡ್ದು ಬೊಲ್ಪ ಒಂಜಿ 11 ಗಂಟೆಗೆ PP ಕಿಟ್ ಪಾಡ್ನೆ ಪೂರ ಅಲ್ಲಿ ಸ್ಮಶಾನ ಪೊತ್ತಾದ ಪುರ ನೆಟ PP ಕಿಟ್ ಡಿಪ್ಪೇರೆ ಅಣ್ಣ ಇಲ್ಲಿ ಮುಲ್ಲ ಜೋಕುಲ್ಲ ಯಾನೋರಿ ಬೇಕಾ ಏರ್ಲ ಬೈಜೇರು ಪೂರ ಕಂಪಳದ ಪಿರೋ ಇತ್ತೇರು ఒక ಬಾಕಿ ದಕ್ಲೇನ ಬಂಟೋಲ್ ಹಾಸ್ಪಿಟಲ್ ಪಾಡ್ರೆ ಐಟ್ ನೆಕ್ಸ್ಟ್ ಹೆಂಗೆ ಕೊರೋನಾ ಅಟ್ಯಾಕ್ ಆನು ಒಂಜಿ 15 ದಿನ ಆಲ್ಟೋ ಕಾರ್ಡ್ ಕುತ್ತಕ್ಲೋ ಇತ್ತು ನೈಟ್ ಪೂರ ಇಟ್ಟು ದಾಲೆಜ್ಜಿ ಅಂಡ್ ಎಂಗ್ಲ ನಿಸ್ವಾರ್ಥ ಸೇವೆ ಐಕ ದಾಲ ಎಂಗ್ಲ ಬೇಜಾರು ಅನ್ಬೇಕು ಪ್ರಚಾರದ ಅಂತ ಈ ಬೇಲ ಐಕೊಂಜ ಎಂಗ್ಲ ದೆಹಲಿಡ್ ಒಂಜಿ ಅವಾರ್ಡ್ ಕೊರಿದೆ ಎಂಕ್ ಮದರ್ ತೆರೇಸಾ ಇಮ್ಯುನಿಟಿ ಅವಾರ್ಡ್ ಬಂದು ತಿಕ್ಕನೆ ಎಂಕ್ ಒಂಜಿ 2 ವರ್ಷ ಪಿರೋಗು ಹಿಂಗ ಇರ ಆಂಬುಲೆನ್ಸ್ ತುಷ್ಬಲ್ ಏನಾರೆ ಆಂಬುಲೆನ್ಸ್ ಬಾರಿ ನೀಟಾಗಿ ದೀತಾರೆ ಅವು ಎಂಗ್ಲ ಆಂಬುಲೆನ್ಸ್ ಎಂಗ್ಲ ರಥ ಅಂದು ಬಂದ್ಪಣೆ ದೇವೇರ್ನ ರಥ ಎಂಗ್ಲ ಡ್ರೈವರ್ ಅಂದು ಮನ್ಪುಜಾರು ಸಾರಥಿ ಅಂದು ಮನ್ಪು ಐಜಿನ ಪೈಲಟ್ ಮನ್ಪ ಓಕೆ ನೆಟ್ಟು ಆಕ್ಸಿಜನ್ ಫೆಸಿಲಿಟಿ ಮುಂಡ ಪಂಡ ಎಂಗ್ಲು ಸ್ಟಾರ್ಟಿಂಗ್ ಮಲ್ಪು ನಾನು ಆಕ್ಸಿಜನ್ ಬೋರ್ಡ್ ಬಂದಿತ್ತ ಆಗಿ ಪೂರ ಪಂಡ ಕೆಲವು ಕೊರೋನಾ ಟೈಮಡು ಉಸಿರಾಟ ತೊಂದರೆ ಮಸ್ತ್ ಜನಕ್ಕೆ ಇತ್ತನತೆ ಅದಕ್ಕೋಸ್ಕರ ಅಪ್ಪಾಗ ಮಲ್ತಾನೆ ಐನೊಂದು ಮೇಲೆ ರೆಗ್ಯುಲೇಟರ್ ಉಂಡದೆ ಐಕ ಅಪ್ಪಾಗ 5 ಸಾವಿರ ಇತ್ತನೆ ಇದು ನಿಜ ದೀಪನ ರೆಡ್ಡರ್ ಸರ ಆ ಟೈಮ್ ನಾವು ತಿಕ್ಕೊಂದಿದ್ದಾನೆ ಕೆಲವು ಫ್ಲೈಟ್ ತಾರ್ಪಾಯಿನಲ್ಲಿ ಉಂಟು ಐನು ಇಜ್ಜನ್ನಕ್ಕೆ ಅಂಡ್ ಅವು ಎಂಗ್ಲೆ ಫ್ರೀ ಆದ ಕೊಡ್ತಾನೆ ನಮ್ಮ ಇರ್ಪಾನ್ ಇತ್ತೆ ಡ್ರೈವರ್ಲಿ ಇರ್ತಿ ಆರ್ನ ಕ್ಯಾರಪಡ ಆರ ಫ್ರೆಂಡ್ ಪಾತಿದ್ದು ಅವು ಫ್ರೀ ಆದ ಎಂಗ್ಲೆ ಕೊಡ್ತಾನೆ ಆಕ್ಸಿಜನ್ ಅವೈಲೇಬಲ್ ಎಂಗ್ಲೆ ಪೂರ ಕಲ್ಪಲ್ಲ ಟ್ರೈನಿಗೆ ಕೊಡ್ತಾರೆ ಎಂಚು ಆಕ್ಸಿಜನ್ ಏತಕ್ಕೆ ಬಿಡೋಡು ಏತು ಉಸಿರಾಟ ತೊಂದರೆ ಇರ್ತಾನೆ ಏತು ಅವು kg 1 kg 2 kg 3 kg ಅಂಚ ದಿಯರೆ ಅವು ಒಕ್ಕ ಎಂಗ್ಲಿಗೆ ನೆಟ್ಟು ಬೇಸಿಕ್ ಅದನ್ನ ಎಂಗ್ಲಿಗೆ ಗೊತ್ತುಬೋದು ಅದನ್ನು ವಿಷ ಬರ್ನಾಕ್ಲೇನು ಜಪುಡಾಯರೆಜ್ಜಿ ಉಚ್ಚು ತುಚ್ಚಿಂಡ ಅತನ ಪಾಯ್ಸನ್ ಬರ್ನಾಕ್ಲೇನು ಜಪುಡಾಯರೆಜ್ಜಿ ಎಂಗ್ಲು ಕುಲ್ಲ ಅದು ಪಾತೆರಂದೆ ಬೋಪನ ಎಂಗ್ಲು ಸೈರನ್ ಬಾಣಲ್ಲ ಅಕ್ಲೆ ನಿದ್ರೆ ಬರವಲ್ಲಿ ಕಣ್ಣದೊಂಕೆರವಲ್ಲಿ ಅವು ವಿಷ ತರಕೇರ್ನು ಅವು ಎಂಗ್ಲೆ ಪಂಡದು ಕೊಡ್ತೇರು ಅಂಚ ಕುಲ್ಲ ಅದು ಪಾತೆರಂದೆ ಬೋಪನ ನಾನು ಕುಶಾಲ ಪಾತೆರ ಅದ ಪಾತೆರ ಅವನ ಅವ್ರ ಪ್ರಿಯ ಆಡೋದು ఒక హార్ట్ అటాక్ ఇతన్న కుళ్ళు నాకడ పనిపోయింది తిగలు వచ్చారా ఈ మేటు కుళ్ళు నాకడ కార్ ದಾಡಿ ಉಡ್ದಾರ ಪಂಡ್ರು ಅವು ಇಂಕ ಡಾಕ್ಟರ್ ಬಂದು ಕೊಡ್ತಾರೆ ಅವು ಒಂಜಿ ಎಂಗ್ಲಿಗೆ ಗೊತ್ತು ಆತು ಎತ್ತೋ ಪ್ರೆಗ್ನೆಂಟ್ ಅಂದ್ ಲಾಸ್ಟ್ ಒಂಜಿ 2 ವರ್ಷ ಪಿರೋ ನೆಟ್ಟು ಒಂಜಿ ಡೆಲಿವರಿ ಆಯ್ತು ನಮ್ಮ ಅಯ್ಯಪ್ಪ ಮಂದಿರ ಉಂಡದೆ ಕೂಡ್ಲ ಪಡಿಲ್ರಿ ಐನ ದೂರಡೆ ಒಂಜಿ ಪೊಂಜು ಡೆಲಿವರಿ ಆಯ್ತು ಆನ್ ಬಲೆ ಅವನ್ನ ಡ್ರೈವರ್ ಎತ್ತಿನಪ್ಪಾಗ ನಜ್ಜು ಆ ಜನ ಇಡೀ ಕೈ ಕಾರ್ ಬಿಡ್ತಾನೆ ಮಯಸ್ಸನ್ನ ಇಂಚಂಜ ಇದು ಬಂದ ದಾಲ ಮಲ್ ಪೊಡ್ಚಿ ಇದು ಫಸ್ಟು ಹಾಸ್ಪಿಟಲ್ ದಿಕ್ಕು ಐಕ್ ಒಂಜಿ ಎಂಟ್ರಿ ಮಂತ್ ಬಿಡ್ಲಿ ಅಂಚ ಹಾಂ ಆರು ಪನ್ನರೆಗೆ ದಾದಾ ಅನ್ಪಣೆ ಗೊತ್ತು ಯಾರು ಅಪ್ಪಗನೆ ಕಾಲ್ ಮಾಡ್ತೀರಿ ನಾನು ಫಂಕ್ಷನ್ ಇತ್ತೆ ಇದು ಮಣ್ಣು ದಾಲ ಪೋಡಿ ಪೋಡ್ಚೀರು ಸೀದಾ ಪೋಲೆ ದಾಲ ಹಾಸ್ಪಿಟಲ್ ಎಂಟ್ರಿ ಮಂತ್ ಬಿಡ್ಲಿ ಅಂಚನೆ ಮಲ್ದು ಕೊಡ್ತೇವೆ ಪನ್ನ ಎಂಕ ಬಂಡ ಅಭ್ಯಾಸ ಆತಂಡು ಈ ಆಕ್ಸಿಡೆಂಟ್ ಆಯ್ನ ದಿಪ್ಪಡು ಅತ್ತನಂಡ ಕೆಲವು ಕೈ ಕಟ್ಟದು ಕಾಲು ಕಟ್ಟದು ಅಲಕ್ಕ ಪೊಡಿ ಎತ್ತಿನಲ್ಲಿ ಎಂಕ್ಲು ಕೊಣುತ್ತಾ ದೂರವನ್ನು ಓಡಿ ಮಾಡ್ಬೋದು ದೂರ ಇರಗೆ ಕೊರೋನಾ ಟೈಮ್ ಉಡು ಪೋಯಿನ ಇರಗೆ ಬ್ಯಾಂಗ್ಳೂರು ಅಂಜಿ ಶಿವಮೊಗ್ಗ ಇಂಚಿ ಕೇರಳ ಅಂಜಿ ಉಡುಪಿ ಪೋನ ಇಜ್ಜಿ ಆ ಟೈಮ್ ಉಡು
ಎಂಗ್ಲ ಈ ನೆಟ್ ಸರೌಂಡಿಂಗ್ ಏತು ಸ್ಮಶಾನ ಉಂಡು ಪೂರ ದಿಕ್ಕಿಲ್ಲ ಹೋಗ್ತೇನೆ ಅಪ್ಪಂಡ ಈ ನೆಟ್ ಇತ್ತಿನ ಒಂಜಿ ಆಂಬುಲೆನ್ಸ್ ಪಂಡ ಕಲ್ಲಾಡ್ ಕಡೆ SKSS ಒಂಜಿ ಆಂಬುಲೆನ್ಸ್ ಉಂಡು ಇನ್ನೊಂಜಿತ್ತನೆ ಪಂಡ ಒಂದು ಅಡ್ಡೆ ಆಂಬುಲೆನ್ಸ್ ಐದಕ್ಕೆ ಮಾತ ಮಾನಿದ ಆಂಬುಲೆನ್ಸ್ ಪೂರ ಬೊಕ್ಕ ಬರ್ತಾನೆ ಕಡಿಶೆಲಾಗ ಇಂಚು ಬೊಮರಣಿ ಬರ್ತಾನೆ ಜೀವಿದಾಕಡಿಗೆ ಅಂಡ್ ಫಸ್ಟ್ ಇತ್ತನೆ 500 ಮುಂದೆ ಒಂಜಿ ಆಂಬುಲೆನ್ಸ್ ಇತ್ತನೆ ಅವಿದ ಜನಕ್ಕಲ್ಲ ಬಾಯ್ಡ್ ಇಂಜಿನ ಅಡ್ಡಿಗೆ ಪಂಡ ಮೈಸಾ ಕಾಲ್ ಮಲ್ಪ್ಲೇನ್ ಪಂಡ ಆತ ರೀಚ್ ಆದ ಆತ ನಾವು ಇರಗೆ ಏತು ರಾತ್ರೆಲ್ಲ ಕಾಲ್ ಬರ್ತಾನೆ ನಮ್ಮ ಐಕ ವ್ಯವಸ್ಥೆ ಮಲ್ತು ಬಿಡ್ಪಾನೆ ಡ್ರೈವರ್ ಎಂಚಿನ ಐಕ ಪೆಟ್ರೋಲ್ ಎಂಚಿನ ಆಯ್ತಲ್ಲ ಐಕ ಏತು ಖರ್ಚಿತ್ತಲ್ಲ ನಾನು ಕಾಯ್ದು ಪಾಡು ಈ ಪ್ರೋಗ್ರಾಮ್ ನಿನ್ನ ಡ್ಯಾನ್ಸ್ ಪ್ರೋಗ್ರಾಮ್ ಅತ್ತನ ಕಾಸನ್ನು ನೆಕ್ಕಪಾಡು ಓಕೆ ಹೆಚ್ಚಿನ ಸಂದರ್ಭ ನಮ್ಮ ಆಂಬುಲೆನ್ಸ್ ಬಾರಿ ಸ್ಪೀಡ್ ಆದ ಬೋಪಿನ ತೂಪ ನಮ್ಮ ಆ ಸೈರನ್ ಪಾಡೊಂದು ಆ ಓವರ್ಟೇಕ್ ಮಂತೊಂದು ಅಂಡ್ ಇವ್ರು ಸ್ಲೋಲ ಬೈದವ್ರಿಗೆ ಐತೆ ಕತೆ ಅವು ಇರಕ್ಕೆ ಸ್ಲೋ ರಡ್ಡು ಸೈಡ್ పోతే ಒಂಜಿ ಪ್ರೆಗ್ನೆಂಟ್ ಈಗ ಕಲ್ಲಾಡ್ಕ ರೋಡ್ ಗೊತ್ತುನತಿ ಆಯ್ತು ಸ್ಪೀಡ್ ಹೋಗ್ಲಿಕ್ಕೆ ಇಜ್ಜಿ ಪ್ರೆಗ್ನೆಂಟ್ ತಮ್ಮನ ಬೊಕ್ಕೊಂಜಿ ನಮಕ್ ಒಂಜಿ ವರ್ಷ ಪಿರಾವಡು ಮೈಸೂರು ಆಕ್ಲೆ ಆಕ್ಸಿಡೆಂಟ್ ಆತನೆ ಉಡುಪಿದಾಕ್ಲೆ ಆಕ್ಲೆಗೆ ಕುಡ್ಲಾಡ್ ಟ್ರೀಟ್ಮೆಂಟ್ ಸರ್ಜರಿ ಇತ್ತನೆ ಅದಕ್ಕೋಸ್ಕರ ನಮ್ಮ ಕಟ್ಟೆ ಮಾದ ಮನೋಜನ್ನ ಕಾಲ್ ಮಾಡ್ತಿತ್ತೇರು ಅಂಚೆ ಎಂಗ್ಲೇನು ಪೋಯರು ಪೋದು ಅಲ್ಪ ಒಂಜಿನ ದುಮ್ಮು ಪೋತೆ ಎಂಗಳು ಅವಳು ನಿಜ ಪಂಡೇರು ಬಯ್ಯಾನಾಗ ಆಪುಂಡು ಒಂದು ಅವಳು ಆಯ್ಜಿ ಡಿಸ್ಚಾರ್ಜ್ ಆಯ್ಜಿ ಮಡದಾನಿಗೆ ಎಂಗ್ಲೆ ರೂಮ್ ಪುರ ಮಂದು ಕುಲ್ಯ ಬಯ್ಯಾಡು ಒಂಜಿ 5 ಗಂಟೆಗೆ ಗಾಡ್ಡು ಕುಲ್ಲುದೇನು ಗಾಡ್ಡು ಕುಲ್ಲುದು ಗಾಡಿ ರೋಡೇ ಮುಪ್ಪಡು ಬರ್ರೆ ಆತಿ ಪಂಡಾರ್ನ ಅವಾರ್ನ ಆಕ್ಸಿಡೆಂಟ್ ಅದು ಕಾರ್ ಪ್ಯಾಕ್ಚರ್ ಆದಿತ್ತಂಡೆ ಅವರೇ ಕಟ್ ಆದಿತ್ತಂಡೆ ಅವು ಚೂರಿ ಜಂಪ್ ಬೂರ್ನ ಅರೆ ಬೇನ ಅಂತಂಡೆ ಅಂಚ ಬಯ್ಯಾಡ 5 ಗಂಟೆ ಗೊಬ್ಬೆ ಹೊಡಂತು ಭಯಂಕರ ಗೊಬ್ಬೆ ಐಕೆ ಮೆಲ್ಲವೇ ಬರ್ರೆ ಇರಿಗೆ ಇರೇ ಜೋಕ್ಲೆ ತಗೋ ಇರುವಡೆ ಒಂಡೆ ಇರಿಗೆ ಗಾಡಿ ಏತು ಬಲ್ಲ ಮೆಲ್ಲ ಇಂಚ ನಡತಂದು 5 ಸ್ಪೀಡ್ ಬಾರಿ ಅಪ್ಪನು ಅಂಚನೆ ಬರ್ರೆ ಏನು ಮೈಸೂರು ಅವೇ 5 ಗಂಟೆ ಗಾಡ್ಡು ಕುಲ್ಲುದೆ ಕುಟ್ಲಾಗ ಎತ್ತನಾಗ ಪುಲ್ಯ ಗಂಟೆ 6 ಗಂಟೆ 7 ಗಂಟೆ ಆತನು ಬೊಲ್ಪ ಆತನು ಅವು ಒಂಜಿ ಎಂಗ್ಲೆಗೆ ಕ್ಲಚ್ಚಿಡೆ ಬನ್ನೆ ಗಾಡಿಗ್ಲ ಬಿಟ್ಟು ಕ್ಲಚ್ಚಿಡೆ ಬರೋಡು ಎಂಗ್ಲೆಗ್ಲ ಬಡಿದು ಬೋತು ನನ್ನ ದಲ್ಲ ಪನ್ಪಲೆಗೆ ಹೆಜ್ಜಿ ಅಮ್ಮ ಅಂಚನೆ ಬರೋಡು ಅಮ್ಮ ಅರೆಗೆ ದಲ್ಲ ಪ್ರಾಬ್ಲಮ್ ಇರಲ್ಲ ಅದಕ್ಕೋಸ್ಕರ ಅದಕ್ಕೆ ಮೂಲ ಬತ್ತು ಸರ್ಜರಿ ಅನ್ನು ಸ್ಪೀಡ್ ಬರತ್ತೆ ಮೆಲ್ಲನೆ ಬರಲ್ಲ ಗೊತ್ತು ಬೋಡಾಯ್ತು ಆಂಬುಲೆನ್ಸ್ ಇಟ್ಟು ಒಂಜಿ ಡಾನ್ಸ್ ಟೀಮ್ ದಕ್ಕಲು ಆಂಬುಲೆನ್ಸ್ ಒಂಜಿ ಊರಿಗೂ ಆ ಕೊಡುಗೆ ಅದು ಕೊರಡು ಬಂದ ಚಿತ್ತಿನ ಕನಕಟ್ಟದ ಪುನಾಗ ಆ ಕಾಸು ಕೊರಿಯರ ಏರ್ಲ ದುಮ್ಮು ಬರೊಂದಿದ್ದಾನ ಫಸ್ಟ್ಗೆ ಆಂಡ ಮಹೇಶನ ಬಾರಿ ಆತ್ಮೀಯರು ಅತ್ತನಾಂಡ ಪ್ರತಿಯೊಂದು ಸಮಾಜ ಸೇವೆಡ್ಲ ಬಾರಿ ಮಲ್ಲ ಪುದರನ ಸಂಪಾದನೆ ಹೊಂದಿತ್ತನ ಕಿಶೋರನ್ನೇ ನಮ್ಮ ಕಟ್ಟೆ ಮಾರದಾರು ದೆತ್ತದು 2 ಲಕ್ಷ ಕೊಡ್ತಾರೆ ಆಂಬುಲೆನ್ಸ್ ದೆಪ್ಪಾರೆ ಆ ಟೈಮ್ ಹುಡು ಎಂಚ ಧೈರ್ಯ ಅವತ್ತು ಜವನೀರ ಕೊರ್ರಿ ಜವನೀರು ಪಂಡ ಎಂಗ್ಲು ಒಟ್ಟಿಗೆ ಇತ್ತನಾಗಲ್ಲ ದುಮ್ಮುಡ್ದೆ ಒಂಜಿ ಮಾತ ಕ್ಷೇತ್ರ ಉಳ್ಳ ಪಂಡ ಐತೆ ಎನ್ನ ಜೋಕುಲೆ ಒಂಜಿ ಡ್ಯಾನ್ಸ್ ಕಲ್ಪನಾರೆ ಎಂಗ್ಲ 2 ಜೋಕುಲ್ಲ ಪೋಪ ಅಣ್ಣನ ಜೋಕುಲು ಎನ್ನ ಜೋಕುಲು ಮಕ್ಕ ದುಂಬುರ್ದೆ ಒಟ್ಟಿಗೆ ಇತ್ತನಾಗಲ್ಲ ಅಂಚೆ ಪ್ರತಿಯೊಂಜಿಗೆ ಬೇಲೆಡ್ಲ ಒಟ್ಟಿಗೆ ಇಪ್ಪಡತ್ತೆ ಪನ್ಪನ ಉದ್ದೇಶಡು ಕಾಸು ಕೊಡ್ತೇನೆ ಆ ಪುಣ್ಯದ ಫಲ ಇರೆಗ್ಲ ಉಂಟು ಅಂದಾಯ್ನು ಆಯ್ತು ಎಂಗ್ಲು ದೇವ್ರ ದಟ್ ಎಡ್ಡೆನೆ ಆತ ಎಂಗ್ಲು ಓಬೇಲೆ ಮಲ್ತನಲ್ಲ ಆಯ್ತು ಒಂಜಿ 100 ರೂಪಾಯಿ ಬೆನ್ನಾಗ ಆಯ್ತು ಒಂಜಿ 10 ರೂಪಾಯಿ ಅಂಡಲ್ಲ ಎಂಗ್ಲು ಪಾಪದಕ್ಲೆ ಕೊರ್ಪುನ ಅಂಚಿನ ವ್ಯವಸ್ಥೆನು ದುಮ್ಮುರ್ದೆ ಮಲ್ತೊಂದು ಬೈದ ಎಂಗ್ಲ ಅಪ್ಪೆನ ಒಂಜಿ ಅವು ನುಡಿ ಇಂಜಿನಕ್ಕೆ ನಿಕ್ಲ ಎಂಜಿನ ಮಲ್ಪುವರ ಆಯ್ತು ಪಾಪದಾಯಕಲ ಒಂಚೂರು ಕೊರೋಡು ಅನ್ಯಾವಡ ಅನ್ನನ ಶೇಲಂಚೆನೆ ಆಯಲ ಮಾತಕ್ಷೇತ್ರೊಡ್ಲ ಒಂಜಿ ಎಡ್ಡೆ ಬುಧರ್ ಪಡೆತೇರು ಅಂಚ ಅದು ಪುನಗ ಅಕ್ಕಲೊಟ್ಟಿಗೆ ಪುನಃ ಎಂಕ್ಲೆಗೆಲ್ಲ ಅವಳು ಒಂಚೂರು ಬುದ್ಧಿ ಬೈತಾರೆ ಈಗಲೂ ಒಬ್ಬರಿಗೆ ಡ್ರೈವರ್ ಅದು ಕೆಲವು ಟೈಮುಡು ಏರ್ಲ ಇಜ್ಜಿ ಪನ್ಪುನ ಟೈಮುಡು ಎಂಕಲು ಐಕ್ ಪೋಡಾಪುಂಡು ದಯಪಂಡ ಅವು ಒಂಜಿ ಎಡ್ಡೆ ಬೇಲೆತಿ ಎಟ್ಟು ದಾದ ಆರು ಇಜ್ಜಿ ಎಂಕಲ್ನ ಕರ್ತವ್ಯ ಅವು ನಮ್ಮ ಅಂದ ಐಬೊಕ್ಕ ಐಕ್ ಪೋಪುನಂಚಿನ ಕರ್ತವ್ಯ ಎಲ್ಲ ನಮ್ಮಲ್ಲ ಆದಿಪ್ಪುಂಡು ಆಂಬುಲೆನ್ಸ್ ಕೊಂಚ 5 ವರ್ಷ ಅವನು ಬರ್ತಂಡು ಕಿಶೋರನ್ ಅಂದು ಎಂಚ ಕಂಡೀಷನ್ ಬರೈತೆ ಕಂಡೀಷನ್ ಒಂತೆ ಬ್ಯಾಡ್ ಕಂಡೀಷನ್ ಅವನು ಬೈದುಂಡು ದಯಪಂಡ ಎಂಕಲ್ನ ಕಲ್ಲಡ್ಕದ ರೋಡು ಇತ್ತನೇ ಎಟ್ಟಾಗ ಸರಿ ಇಜ್ಜಾನೆ ಇತ್ತೆ ಸರಿ ಆತುಂಡು 90% ಅವನು ಬತ್ತುಂಡು ಬಟ್ ನನ್ನ ಅಂಡಲ ಏರ ಅಂಡಲ ಮಾತ ಒಟ್ಟಿಗೆ ಸೇರೊಂದು ಒಂಜಿ ಹೊಸತ್ತು ಆಂಬುಲೆನ್ಸ್ ಜಪಡ ಓಡ್ ಬಂದು ಪ್ಲಾನಿಂಗ್ ಎಂಕಲ್ಲ ಮಹೇಶನ ಪೂರ ಪಾತಿರೊಂದು ಉಲ್ಲ ಏರ ಅಂಡಲ ಕೊಡುಗೆ ಅದಕ್ಕಲು ಉಪ್ಪೇರು ಮಲ್ಲಕಲು ಒಂಚೂರು ಮನಸ್ಸು ಮಲ್ತೇರ್ನ ಎಂಕ್ಲೆಗೆಲ್ಲ ಒಂಚೂರು ಉಪಕಾರ ಆಪುಂಡು ಪಂಡ ಮಲ್ಲ ಮಟ್ಟದ ಬಜೆಟ್ ಇಲ್ಲೇ ಡಾಪುಜಿ ಬೊಕ ಐನು ಮೇಂಟೆನೆನ್ಸ್ ಮಲ್ಪರೆ ತಿಂಗೊಲ್ಗು ಈತು ಬಂದು ಖರ್ಚಿಲ ಉಂಡು ಎಂಕಲ್ ಪಂಡ ಮಾತೆರಡಲ ಕಾಸ್ತುತು ನಿಜ ಪೋಯಿನಲ್ಪ ಎಮರ್ಜೆನ್ಸಿಗೆ ಪೂರ ಬುಡ್ದು ಬರ್ಪುನು ಮಾತ್ರ ಅಂದಪ್ಪ ಆ ಸಿಚುವೇಶನ್ ಕೇಂದ್ರಲ್ಲ ನಂಗೆ ಆಪುಜಿ ಅದು ಕೊರೋನಾ ಮಾತ್ರ ಜೊತೆ ನಡತ್ತ ಅಂದ್ರೆ ಕಾಲ್ ಫ್ಯೂಯಲ್ಗೆ ಒಂಜಿ ಟ್ರಿಪ್ ಬೋಂಡ ಒಂದ್ಸಾರ ಫ್ಯೂಯಲ್ ಪೋಪುಂಡು ಎರನ್ಲ ಬೇತೆ ಡ್ರೈವರ್ ನಕ್ಲು ಬತ್ತೆ ನಕ್ಲೆಗೆ ಒಂಚೂರಲ್ಲ ಕೊರೋಡ ಆಪುಂಡು ಎಡ್ಡೆ ಅಕ್ಕಲ ಬೇಲೆ ಬಿಡ್ದು ಬರ್ಪೇರು ಎಂಕಲ್ ಪೋಂಡ ಬೇತೆ ವಿಷಯ ಯಾನು ಮಹೇಶ್ ಪ್ರಿಯರಂಜನ್ ಅಂಚೆ ಪೂರ ಲೋಕಲ್ ಜನರು ಪೋಂಡ ನಡಪುಂಡು ಅವತ್ತಂದು ಎಂಕಲ್ ನೆಟ್ಟು ಹಿಂದುಲು ಮಾತ್ರ ಹತ್ತು ಮುಸ್ಲಿಮ್ಸ್ಲ ಡ್ರೈವರ್ ನಕ್ಲು ಮಸ್ತ್ ಜನ ಬರ್ಪೇರು ಥ್ಯಾಂಕ್ ಯು ಕಿಶೋರ್ ಅಣ್ಣ ಬಾರಿ ಖುಷಿ ಅಣ್ಣ ಇರ್ನ ನಿಸ್ವಾರ್ಥ ಸೇವೆ ಆತನಾಂಡ ಈ ದೇವರ ಮೆಚ್ಚಿನ ಬೇಲೆಂತು ಥ್ಯಾಂಕ್ ಯು ವೆರಿ ಮಚ್ ಓಕೆ ಗಾಡಿ ಒಂಜಿ 5 ವರ್ಷ ಅಂಡು ದುಂಬು ಎಂಗ್ಲು ಕಾಸು ಪಾಡೋಂತ ಇತ್ತತೊಲೆ ಗಾಡಿ ಪರತ್ತಾಂಡು ಸೌಂಡ್ ಬರ್ಪುಂಡು ಡ್ಯಾಮೇಜ್ ಆತನು ಟಚ್ ಆತನು ಗಾಡಿ ಅಂಚೆ ಕೆಲವು ಹೊತ್ತು ಬೇಲುಂಡು ಪಂಡ ಈ ನಮ್ಮ ಈ ರೋಡ್ದ ವ್ಯವಸ್ಥೆ ಗೊತ್ತಾಗ್ಬಿಡು ಮಾತಿರಗಿಲ್ಲ ಇಂಚ ಇತ್ತ ಸರಿ ಆತನು ಅಂಡ ನಾನು ಒಂಜಿ ಹೊಸತು ಆಂಬುಲೆನ್ಸ್ ಬರೋದು ನಿಂಗೆ ಮಸ್ತ್ ಆಸೆ ದೇ ಪಂಡ ಅವು ಒಂಜಿ ನಮ್ಮ ಕುಡ್ಲಾಡು ಹೈಲ್ಯಾಂಡ್ ಹಾಸ್ಪಿಟಲ್ ಅಲ್ಪ ಒಂಜಿ
ನಮ್ಮ ಕುಡ್ಲಾಡು ಪೆನ್ನು ಮಾರುವಿರತ್ತೆ ಪೆನ್ನು ಮಾರನಾಲ ಬಾಲೆಯನ್ನು ಬತ್ತೊಂದು ಪುಂಜು ಟಪಕ್ಕ ಅಡ್ಡಗ ಎಮರ್ಜೆನ್ಸಿ ಪೋನಾಗ ಅವು ಬಾಲೆದ ಮಂಡೆಡೆ ಗ್ಲಾಸ್ ತಾಕನು ಗ್ಲಾಸ್ ದರಿತು ಬೇತೆ ಪಾಡ್ನೆ ಅಂಚೊಂದು ತಾಗನು ಅವನ ಬಾಲೆಗೆ ಬೆಟ್ಟಾತನು ಪೊಂಜೋದಲ್ಲ ಪೊಂಜೋ ಡ್ರಿಂಕ್ಸ್ ಮಲ್ತಿತ್ತು ಅಂಚ ಆಲ್ನಂಚನೆ 10 ಗಂಟೆ ಹೋಗಿ ಆಂಬುಲೆನ್ಸ್ ಬುಲ್ಪುಗು ಬಯ್ಯ ಮುಟ್ಟ ಹಾಕಲ ಪಿರಾವಡೆ ಎತ್ತಂದೆ ಬಂಡ ಪಡೊಂದು ಹೊತ್ತನೆ ಬೇತೆ ಪೇಷಂಟ್ ಅನ್ನ ಹಾಕ್ಲಿಕ್ಕೆ ಟ್ರೀಟ್ಮೆಂಟ್ ಅವು ಬಂದು ಬಯ್ಯನಾಗ ಹಾಕಲಿ ಇಜ್ಜಿರು ಹಾಸ್ಪಿಟಲ್ ಬಲ್ತಿದ್ದೀರಿ ಪೇಷಂಟ್ನಾಗಲಿ ಕೆಲವು ಟಚ್ ಗಾಡಿ ಬರ ಟಚ್ ಆತನು ಲೈಟ್ ಒಂದೊಂದು ಬೈಕ್ ದರ ಅಡ್ಡ ಬೈದನೆ ಒಂದೊಂದು ಕಂಪೌಂಡ್ ಮಂಡ ಅವಳಿ ತಿರ್ಗಾರ ಜಾಗಿ ಜನ ಇಕ್ಕಟ್ಟು ಪ್ಲೇಸ್ ಇಲ್ಲ ಲೆಪ್ಪೇರು ಎಮರ್ಜೆನ್ಸಿ ಫೋನಾಗ ತಿರ್ಗಾ ದಾಲ ಮಲ್ಪೇರಾಬ್ಜಿ ತಿರ್ಗಾದ ಬರೋಡೆ ತಾಗನ ದಾಲ ತುಯ್ಯರಜ್ಜಿ ಪಿರೋಬ್ರು ಅಂಚನೆ ಸೈಡ್ ಊರ ದಾಲ ಮಲ್ಪೇರಾಬ್ಜಿ ಅಪ್ಪಾಗ ಮೆಲಾನಿ ತಿರ್ಗಾ ತೂರೆ ಆಬ್ಜಿ ಎಮರ್ಜೆನ್ಸಿ ಪನಗ ಪೋಡ್ ಪೇಷಂಟ್ ಮಾಡೋದು ಪೋಡೆ ಬೇಗ ಅಂಚ ಇದು ನನ್ನ ಎಂಗ್ಲಿ ಬಾರಿ ಬೇಗೊಡೆ ಒಂಜಿ ಹೊಸತ ಆಂಬುಲೆನ್ಸ್ ಅವಡೆ ಇಕ್ಕೋ ಗಾಡಿ ಪೂರ ಕೊಟೇಶನ್ ಬರ್ ಪತ್ತ ಬೈದ ಒಂಜಿ ಪ್ಲ್ಯಾನ್ ಜತೊಂದುಲ್ಲ ದೇಪಂಡ ನೆಟ್ಟು ಕೆರ ಪೋಯರ್ಲ ಪೋಡಿಗೆ ಆಪುನು ದೇಪಂಡ ಗಾಡಿ ಕಂಡೀಷನ್ ಬೋಡು ಬ್ರೇಕ್ ಆದಿಪ್ಪಡು ಗೇರ್ ಆದಿಪ್ಪಡು ಕ್ಲಚ್ ಆದಿಪ್ಪಡು ಎಕ್ಸಿಲೇಟರ್ ಆದಿಪ್ಪಡು ಗಾಡಿ ಟಯರ್ ಆದಿಪ್ಪಡು ಪ್ರತಿ ಒಂಜಿಲ ಪಿನ್ ಟು ಪಿನ್ ನೆಟ್ಟು ಒಂಜಿ ಎಲ್ಲಿಯ ಸೌಂಡ್ ಬತ್ತಲ್ಲ ಮರಿ ಪೆರಿಗೊಂಡು ದೇಪಂಡ ನೆಟ್ಟು ಐನು ಎಲ್ಲ ಮಲ್ಪಗಂದು ದೀಪುನ ಸೀನಿಜ್ಜಿ ಅಂಚ ಇತ್ತ ಕೋಡೆ ಒಂಜಿ ಅವೇ ಡೆಡ್ ಬಾಡಿ ಕೊನ ಟಯರ್ ಒಂಜಿ ಪುಡ್ಡಾಂಡು ದಂಡ ಅವ್ನಿ ಕಾಂಕ್ರೀಟ್ ರೋಡ್ ಟಚ್ ಇತ್ತು ನಾವು ಮಸ್ತ್ ಅಪ್ ಇತ್ತು ಇದು ಐಕಿತ್ತು 4 ಸಾವಿರ ದೀವೋಡು ಅಣ್ಣ ಎಂಗ್ಲ ಒಂಜಿ ಹೊಸತ ಆಸೆ ಒಂಜಿ ಹೊಸತ ಆಂಬುಲೆನ್ಸ್ ಬರೋಡು ಒಂಜಿ 500 ವರ್ಷ ಮಂಡೆ ಚೆಪ್ಪುಜಿ ಪಂಡ ದಾಲ ಬೇಲೆ ಪುಜಿ ಒಂಜಿ ಅಂಜೊಂಜಿ ಸರ್ ಒಂಜಿ 1 ಲಕ್ಷ ಮುಟ್ಟ ಆಪುಂಡು ಕೊಟೇಶನ್ ಪ್ರಥಮ ಐದ ಒಂಜಿ ಹೊಸತ ಒಂಜಿ ಆಂಬುಲೆನ್ಸ್ ಬರೋದು ಆಸೆ ಅಂಡ ಬರ್ಪುಂಡೆ ದೇವರನ್ನ ಒಂಜಿ ಅನುಗ್ರಹ ಉಂಡೆಂಗ್ಲೆ ಖಂಡಿತ ಕಡೇಶ್ವರ್ಯ ಚಿಂತಾಮಣಿ ಶ್ರೀ ಲಕ್ಷ್ಮೀನರಸಿಂಹ ದೇವರನ್ನ ಪುದಾರಡೆ ಎಪ್ಪುನೆವು ಆರೇನೆ ಇನ್ನೆಲ್ಲ ಬಲ್ಪುಬೋದು ಅವಳು ಪ್ರಾರ್ಥನೆ ಮಲ್ತು ಬರ್ತನೆ ಎಂಗ್ಲೆ ನನ್ನ ಎಂಜಿ ಗಾಡಿ ಆವಡೊಂದು ಅಂಡ ಅತಿ ಬೇಗೊಡೆ ಬರಡು ಎಂಕ್ಲೆ ಬಂಡ ಎಂಕ್ಲೆ 2 ಕಾಂಪಿಟೇಷನ್ ಆಗ್ಬರೋದಲ್ಲಜ್ಜಿ ಎಂಕ್ಲ ಒಂಜಿ ಸೇವೆ ಎಂಕ್ಲ ನೆಕ್ಕು ತುಂಬಿ ಇತ್ತಂಡು ನನ್ನಲ್ಲ ಇಪ್ಪುಡು ಬಂದ್ಬಿಟ್ಟು ಒಂಜಿ ಆಸೆ ಬೊಕ್ಕ ಬೇತಾಕ್ಲ ಆಂಬುಲೆನ್ಸ್ ಪಡೆದು ಎಂಕ್ಲೆ ಅದು ಆಲ ಬಿಡ್ಚಿ ಎಂಕ್ಲ ಸೇವೆ ಏತ ಆಂಬುಲೆನ್ಸ್ ಇತ್ತು ನಾತೆಡ್ಡೆ ಬಂಡ ಎಂಕ್ಲೆ ಅವರು ಮಸ್ತ್ ಬೊಡಿಪುಂಡು ಇತ್ತೆ ಕಲ್ಲಡ್ಕ ಪ್ಲೇಸ್ ಇತ್ತೆ ದುಂಬು ರಡ್ಡಿ ಇತ್ತು ಇತ್ತೆ ಒಂಜಿ ಅದು ಸರ್ವಿಸ್ ಕೊರೊಂದಿಜ್ಜೇರೆ ಅಂಡ ಎಂಕ್ಲೆಗೆ ವಾರ್ಡು ಎಲೆನ್ಮ ಬಾಡಿಗೆ ಫ್ರೀ ಪೋಂದಿಪ್ಪುಂಡು ಅವು ರಡ್ಡಿ ಇತ್ತು ರಡ್ಡಿಗೆ ಪಟ್ಟದ ಪೋಪುಂಡು ಗೊತ್ತನೆ ಫ್ರೀ ಅಪ್ಪಾಗ ಮಸ್ತ್ ಲೋಡ್ ಬುಡ್ಜಿ ಇದಕ್ಕೆ ಎಂಗ್ಲೆ ನೆಟ್ಟು ಡೆಡ್ ಬಾಡಿ ದಿಕ್ಕನ ಮಾತ್ರ ಒಂಜಿ ಚಾರ್ಜಸ್ ತಿಕ್ಕುನ ತಂದೆ ಎಮರ್ಜೆನ್ಸಿ ಕುಡ್ಲ ಪೋಂಡ ಎಂಗ್ಲೆ ಚಾರ್ಜ್ ಐನ ಐಕ್ಯ ಸರಿ ಆಪುಂಡು ಇರಗಿತ್ತ ಒಂದು ಪನ್ಪಣ ಎಂಗ್ಲ 2 ಸಾವಿರ ಪಂಡ ಅವಳು ಇಂಚಿದ ಪೋಂಡ 4 ಜನ ಕಾಲ್ ಬತ್ತಿಪ್ಪುಂಡು ಅವು ಎಂಗ್ಲ ರಿಲೇಷನ್ ಅವು ನನ್ನ ಮೆಗ್ಗಿ ಎನ್ನ ಪಾಲೆಂದು ಅಪ್ಪಾಗ ಕೊರ್ಲೆನಾಗ ಒಂಜಿ ಲಾಸ್ಟಿಗೆ 2 ಸಾವಿರ ಪಂಡ ಅವಳು ಎನ್ಮನೋದು ಈಗ ನಲ್ಲ ಉಂಡು ಖಾಲಿ ಅಲ್ದ ಅನ್ನ ಎಂಗ್ಲು ಆತೆ ಕೊಡೋದು ಮನ್ಪುಜ ಇತ್ತು ಅದು ಪಾಡ್ದು ಬಿಡ್ಲಿಂದ ಅಂಚ ಅನ್ನ ಈ ಸರ್ತಿ ಮಾತೆರ್ಲ ಒಂಜಿ ನಮ್ಮ ತುಳುನಾಡದ ಬಂಧುಲು ಒಂಜಿ ಮಾತೆರ್ಲ ಒಂಜಿ ನಮಕ್ ಹೆಲ್ಪ್ ಮನ್ಪಡು ಬಂದು ಕೇಳೋದಿಲ್ಲ ಅದೇಮಂಡ ಆಂಬುಲೆನ್ಸ್ ಮಾತೆರೆಗಳು ಉಪಯೋಗ ಆಪುನ ನೆಟ್ಟದಲ್ಲ ಕಾಸು ಮನ್ಪೇರಜ್ಜಿ ಕಾಸು ಕಾಲೆ ಉಂಡು ಎಂಕ್ಲ ಕಾಸು ವಾಡ್ನೆಂಕ ನೆಟ್ ಲೆಕ್ಕನೆಜ್ಜಿ ಅವು ಕಿಶೋರಣ್ಣವ್ರು ಗೊತ್ತು ನಾರು ಮನ್ಪೇರು ಇಂಚಿನ ಮೇ ನಿನ್ನ ಏಪಲ 10 ಕೊರು 5 ಕೊರು ಒಂದು ಅದನ್ನ ಎಂಗ್ಲ ಪ್ರಿಯರಂಜನ್ ಬಂಡದ್ದು ATM ಒಂದು ಆಯ್ಲ ಅಂಚನೆ ಅರ್ಜೆಂಟ್ ಅವರು ಏನಡೆ ಅಕೌಂಟ್ ಕಾಸು ಇಪ್ಪುಜಿ ಪೆಟ್ರೋಲ್ ಬಟನ ಪ್ರಿಯ ಅರ್ಜೆಂಟ್ ಒಂಜಿ 1 ಸಾವಿರ ಪಾಡು ಪೆಟ್ರೋಲ್ಗೆ ಎಲ್ಲ ಕೊರ್ಪಾನ್ ಅವೆಲ್ಲ ಕೊರ್ಪಾನ್ ಅತ್ತೆ ಎಲ್ಲ ಪಿರೊಂಜಿ ಬಾಡಿಗೆ ಯಾರು ಪಾಪ ಪಿರೋದತ್ತೊಣ್ಣೆ ಅಂಚನೆ ಅವೇ ನಮ್ಮ ಆಂಬುಲೆನ್ಸ್ ಬಗ್ಗೆ ಪಾತ್ರ ಪುನಗ ಈ ಸಮಾಜಕ್ಕೆ ಬರಿಯಾತ್ ಆ ಕೊಡುಗಿನ ಕೊರನ ಚಿತ್ತಿನ ಮಾಣಿಕ್ಯ ಬಂಡಲ ತಪ್ಪ ಒಂದು ಕಟ್ಟೆಮಾರು ಬಣ್ಣ ಚಿತ್ತನ ಪರಮ ಪವಿತ್ರವಾಣಿ ಚಿತ್ತನ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಮನೋಜ್ ಕಟ್ಟೆಮಾರನ ಮೊಟ್ಟಿಗೆಲ್ಲಿರಿ ಮನೋಜನ ಸುರುಕಾದಿರಾಗಿ ಆತ್ಮೀಯ ಚಿತ್ತನ ಭಕ್ತಿದ ಸ್ವಾಗತನೇ ಬರ್ತೀನಿ ನಾನು ಸಂದಾಯ್ತಮಂತದ್ದು ಮಹೇಶ್ ಅನ್ನ ಕಡೆ ಬಂಡೇರು ಈ ಆಂಬುಲೆನ್ಸ್ ಉದ್ಘಾಟನೆ ಮಂದಿನೇ ಈ ಅಮೃತ ಹಸ್ತೋಡ್ಗೆ ಆ ಅಪ್ಪೇನು ನೆನವರಿಕೆ ಮಲ್ತಂದು ಅಕಲ ಕಡಿಶು ಆಲಯದ ಊರುಡು ಚಿಂತಾಮಣಿ ಬಂದ್ಮೇಲೆ ಡ್ಯಾನ್ಸ್ ಗ್ರೂಪ್ ಉಡು ಬರೀ ಬಡ ಪತ್ತಡು ಬಿಟ್ಟುದು ಬಾರಿ ಆತು ಜೋಕ್ಲೇನು ಮಾತ ಒಟ್ಟು ಮಂತದ್ದು ಮಾತಾ ಒಂಜಿ ಕಾರ್ಯಕ್ರಮ ಮಾತ ಮಂತದ್ದು ಬಡ ಜನಕ್ಲ ಮಾತ ಸೇವೆ ಮಲ್ತಿನ ಒಂಜಿ ಎಡ್ಡೆ ವ್ಯಕ್ತಿ ಮಹೇಶಣ್ಣಿ ಅಂಚ ಆಕಲ ಪ್ರೀತಿ ಅರ್ಥಡು ಮಾತಾ 1000 ಜನ ಮಂದಿ ಎಲ್ಲ ನಡುಟು ಆ ಆಂಬುಲೆನ್ಸ್ ಅನಿದ ದಿನಟು ಪಂಡ ಆಕಲ ಒಂಜಿ ಆಸೆ ಇತ್ತನ ಅಲ್ಪ ಏರು ಊರುಡು ಇತ್ತನಲ್ಲ ಏರು ಪಾಪದ ಒಂಜಿ ಸಂಸಾರಗಳು ಮಾತ ಇತ್ತೇರ್ನಲ್ಲ ಅಕ್ಲಿಗೆ ಮಾತ ಒಂಜಿ ಅಕಲ ಒಂಜಿ ಲೆಕ್ಕೊಡು ಒಂಜಿ ಆಂಬುಲೆನ್ಸ್ ಇತ್ತನ ಬಾರಿ ಎಡ್ಡೆ ಅಂದು ಇತ್ತನು ಅವು ನಮ್ಮ ಕೈಟ್ ಅಕ್ಲ ಒಂಜಿ ಉದ್ಘಾಟನೆ ಮಲ್ದಿರ ಆಯ್ತು ಕಾನಿರ್ದು ಇನಿಮುಟ್ಟಲ ಇದೇ ಯಾನು ಮುಲ್ಪ ಉಂತದ್ದು ಫೋನ್ ಬಂತನಲ್ಲ ಮುಲ್ಪದ ಊರುದ ಅಕ್ಲಿಗೆಲ್ಲ ಪ್ರತಿ ಒಂಜಿ ಕಾರ್ಯಗಳು ಆ ಪೊರ್ತುಡು ಬತ್ತದು ಒಲ್ತೊಲ್ತಾಕ್ಲೆಲ್ಲ ಆಸ್ಪತ್ರೆ ಹಿಡಿದು ಮಾತ ಕೊನತಿನ ಎಡ್ಡೆ ಕಾರ್ಯ ಮಲ್ತೀರಿ ಅಂಚಪ್ಪನಾಗ ಎಡ್ಡೆ ಆವಡು ದೇವರು ಸತ್ಯುಳು ಎಡ್ಡೆ ಮಲ್ಪಾಡು ನನ್ನಲ್ಲ ಒಂಜಿ ಆಂಬುಲೆನ್ಸ್ ಒಂದು ಬಂದ ನೇಕಲ ಒಂತೆ ಪ್ರಾಯ ಒಂದು ಬತ್ತನು ಅಂಚಪ್ಪನ ಜನಕ್ಲೆಗೆ ಒಂತೆ ನನ್ನ ಒಂತೆ ಎಡ್ಡೆ ಕಾರ್ಯಲ್ಲ ಆವಡು ಅಂಚ ಮತ್ತೆ ಒಂಜಿ ಎಡ್ಡೆ ಆವಡು ಖಂಡಿತ ಹೋದಲ್ಲ ಮನೋಜನ ಬಂದ್ಲಾಕನೆ ಅತ್ತು ನಾನು ಕಿಶೋರಣ್ಣ ಕಡೆ ಬಂದ್ಲಾಕನೆ ಒಂಜಿ ಗಾಡಿ ಬಂದವು ಅವೇ ನಮ್ಮ ಸ್ವಂತ ವೆಹಿಕಲ್ ನಂಗೆ 2-3 ವರ್ಷ ಬಲಿಪನಾಗ ಆತ ಬೇಲೆ ಬರ್ಕೊಂಡು ಅಂಡ್ ಈ ಕಲ್ಲಡ್ಕದ ರೋಡ್ ಇತ್ತೆಂಚೂರು ಸರಿ ಅಂಡು ಅಂಡ ಮುಂಜೆ 4 ವರ್ಷದ ಇಂಚ ಕಲ್ಲಡ್ಕದ ರೋಡ್ಗೆ ಬರ್ಪಿನ ಬಂದಂಗಾನೆ ಅವು ನಂಗೆ ಉದಾಸೀನ ಒಂದಿತ್ತು ಅಂಡ ಆ ಪೊರ್ತುಡ್ಲ ಆ ಏತೋ ಪೇಷಂಟ್ ನಕ್ಲೇನು ಆ ರೋಡು ಈ ಗಾಡಿ ಪತ್ತೊಂದು ಐತ ವೀಲ್ ಜಾಮ್ ಆಪುನು ಅತ್ತ ನಂಡ ಅವು ದಾದಪುರ ಭಂಗವಾಯ್ತಾರೆ ಆಯ್ತು ಪೋಯಿನಕ್ಲೆ ಮಾತಾಡಲ ಗೊತ್ತು ನನ್ನ ಮಕ್ಕಳು ಬಾರಿ ಮಲ್ಲ ಆಸೆ ಉಂಡು ಒಂಜಿ ಆಂಬುಲೆನ್ಸ್ ಹೊಸತದ ಎಪ್ಪೋಡು ಬಂದು ಒಂದು ಅಕನ ಕುಟುಂಬಗತ್ತ ನಾನು ಅಕನ ಸ್ವಾರ್ಥಗತ್ತು ನಮ್ಮೊಂಜಿ ಊರಿಗೋಸ್ಕರ ಅವು ಒವ್ವೇ ಧರ್ಮದ ಉಪ್ಪಾಡು ಒವ್ವೇ ಜಾತಿದ ಉಪ್ಪಾಡು ಆಂಬುಲೆನ್ಸ್ ಪಂಡಿ ಬೊಕ್ಕ ಅವು ಎಕಡೆ ಪನ್ಲಕ್ಕನೆ
ಆ ಒಂದು ದೇವೇರನ ಗಾಡಿಗೆ ಬುಡ್ಪಿನೇ ಸಾರಥಿ ಸಾರಥಿ ಒಂದು ರಥ ಎಂಗ್ಲ ಚಿಂತಾಮಣಿದ ಅಯ್ಯೋ ಅಂಚ ಅದು ಒಂಜಿ ಒರ್ಮ 10 ಲಕ್ಷ ರೂಪಾಯಿದ ಒಂಜಿ ಪನವುದ ಅಗತ್ಯದುಂಡು ದೆವಂತದ ಈ ವಿಡಿಯೋ ತೂಪುನಕುಲು ಮಕ್ಕಳೊಂಜಿ ಎಂಕುಲು ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದುಪ್ಪು ಆಯ್ತು ಒಟ್ಟಿಗೆ ಅಕೌಂಟ್ ಡೀಟೇಲ್ ಪಾಡ್ದುಪ್ಪು ನಮ್ಮರ್ದ ಅಪ್ಪನ ಚಿತ್ತನ ಒಂಜಿ ಎಲ್ಲಿಯ ಸಹಾಯನ ಮಂತನ್ ನಾಂಡ ಬಾರಿ ಪೊರ್ಲುದ ಆಂಬುಲೆನ್ಸ್ ನಮ್ಮಕ್ಕೋಸ್ಕರ ಸೇವೆಗೆ ತಿಕ್ಕೊಂಡು ಆಯ್ನಾತ ಬೇಗ ಈಡೇರಾಡು ಮಹೇಶಣ್ಣ ಆಯ್ತು ಒಟ್ಟಿಗೆ ಮನೋಜನ್ನ ಎಂಕಲ್ ಒಂಜಿ ಎಲ್ಲಿಯ ಚಾನಲ್ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಇಯರ್ ಲೈಟ್ ತೂಪಿನ ಚಿತ್ತನವ್ರಿ ಅಭಿಮಾನಿ ಅವ ಎಂಗ್ಲೆ ಬಾರಿ ಖುಷಿ ಅಂಚ ಅದು ಎಂಗ್ಲೆ ಕೊರ್ಪಿನ ಚಿತ್ತ ನಾಲೆಜ್ಜಿ ಆಂಡ ತುಳು ಅಪ್ಪೇನ ಒಂಜಿ ಕೊಡಿದಾದಂಡು ತುಳೆ ಇಂದು ಮಹೇಶಣ್ಣನ ಮಟ್ಟೆಲ್ಗೆ ಚಂದಾಯ್ತ ಅವಳು ಇರ್ನ ಕೈಯಾರೆ ಇಂಜಿ ಶಾಲುನೆ ಮಹೇಶಣ್ಣನ ಪುಗೆಲ್ಗಿರಿ ಸಮರ್ಪಣೆ ಮಾಡ್ಕೊಡ ಅನ್ನರೆ ಎತ್ತೊಡಿಗೆ ಕಿಶೋರಣ್ಣ ಇರ್ನ ಕೈಯಾರೆ ಒಂಜಿ ಸ್ಮರಣಿಕೆಯನ್ನ ನಮ್ಮ ಒಂದು ಮಾತ ನಮ್ಮ ಟೀಮ್ ದಕ್ಲೆ ಒಂದು ಇರ್ ಮಾತ್ರ ದೆತ್ತನ್ನು ಮಾತ್ರ ಇರು ನಾನು ನೆತ್ತ ಕ್ರೆಡಿಟ್ ಇರ್ನ ಮಾತ್ರ ಟೀಮ್ ದಕ್ಲೆ ಅಧ್ಯಕ್ಷರು ಎಂಗ್ಲ ಟೀಮುದ ಓ ಕಿಶೋರಣ್ಣ ಓಕೆ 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 ಎಡ್ಡ ಗಟ್ಟಿದಾರ್ತಿದ್ದೆ ಬ್ಯಾಂಕಲ್ನ ದಾದ ಗೊತ್ತುಂಡೆ ಮೇರೆ ರಿಸರ್ವ್ ಬ್ಯಾಂಕ್ ಓಕೆ ಆರ್ ATM ಎಲ್ಲೆಲ್ಲಿ ಅಮೌಂಟ್ ಬಂಡಾರಡ ಲಕ್ಷ ಲಕ್ಷ ಹೊಡ್ತನ ಮೇರಡ ತುಂಬುಡ್ದೆ ಸೈನ್ ಮುಲ್ಪೊಂದು ನಮ್ಮ ಆಧಾರ ಮಾತ್ರ ಪ್ರತಿ ಊರಿಲ ಸೇರುಡತೆ ಇತ್ತ ಎಂಜಿನ ಪಂಡ ಜನಸೇವೆ ಎಂದು ಪಂಡನೇ ದೇವೇರ ಅನುಗ್ರಹ ಮಲ್ಪುನಿ ಜನಕಲ್ನ ಸೇವೆ ಎಂದು ಪಂಡು ನೆಟ್ಟಿ ಪುಣ್ಯದ ಬಲ ದೇವೇರ್ನ 1000 ಖರ್ಚು ಬಂತು ಲಕ್ಷ ಖರ್ಚು ಬಂತು ಪೂಜೆಡು ಆ ಪುಣ್ಯ ಫಲ ನಮ್ಮ ಮನಸ್ಸಿಗೆ ತೊಂದರೆ ಜನಕಲ್ನ ಕಣ್ಣು ಅಕ್ಕಲ್ನ ಬೇನೆಗೆ ಬತ್ತಿನ ಒಂಜಿ ಎಲ್ಲೇ ಒಂಜಿ ಹೆಲ್ಪಲ್ಲ ಅವು ಮಲ್ಲ ಪವಿತ್ರ ಆದವರ್ನ ಅಕ್ಕಲ್ನ ಅಕ್ಕಳು ಎಂಜಿನ ದೇವರೆಡಕ್ಕೆ ಅವು ಮಾತೇರೆಗಳೇ ತೇರು ಆಂಬುಲೆನ್ಸ್ ಮಲ್ಪಡ ನಮ್ಮದು ಒರಿಯಾರ್ದು ಮಲ್ಪರೆ ಸಾಧ್ಯ ಇಜ್ಜಿ 10 ಜನ ಸೇರೋಡು 10 ಜನ ಅಕ್ಕಳು ಸಹಾಯರ್ಥ ಮಲ್ಪಡು ಆ ಒಂಜಿ ಉಪಕಾರದ ಪುಣ್ಯದ ಫಲ ಅಕ್ಕಲ್ನೊಂಜಿ ಕಣ್ಣೀರದ ಪುಣ್ಯದ ಫಲ ಅಕ್ಲಿ ದೇವೇರು ಕೊರ್ಪೇರು ಅವು ಎತ್ತು ಜನ ಪಂದು ಬೋತಿರು ದೇವರ ಡ್ಯಾನ್ ಪಡ ಪಂಡ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಪೇಷಂಟ್ ಕೊಂಡಿರುತ್ತೆ ಪ್ರಾಯದಾಗಲಿ ಹಾರ್ಟ್ ಅಟ್ಯಾಕ್ ಆತನೆ ಅದ್ರ ಮಗೆ ಬಣ್ಣ 10 ಗಂಟೆ ರಾತ್ರಿ ಅಪ್ಪನಿಗೆ ಹಾಸ್ಪಿಟಲ್ ಪಾದರ್ ಮುನ್ನಾಗ ಏನ ಬಾಡಿಗೆ ಎತ್ತಿಕೊಂಡೇರು ಏನು 1,800 ಬಂಡೆ ಒಂಜರ ಯಾವ್ಜ ಬಂಡೇರು ಯಾವ ಬಂಡೆ ಕೊರಿಯರ್ ಕೊರ್ದಾನ ಹಿಂಗೆ ಡೌಟ್ ಇತ್ತು ನಕ್ಲೆ ಕಾಸು ಇಜ್ಜಿ ಅಂದೆ ಏನು ರಿಟರ್ನ್ ಅರಡಕ್ಕೆ ರಿಟರ್ನ್ ನಾನು ಎತ್ತು ಕಾಸು ನಾನು 500 ರೂಪಾಯಿ ಪುಣ್ಯ ಬಂಡೇರು ಮಗೆ ಬಣ್ಣ 10 ಗಂಟೆ ಪುಣ್ಯ ರಿಟರ್ನ್ ಹಂಗೆ ಕೊರ್ದು ಬೈದೆ ಹಾಕ್ಲಿಗೆ ಇಂಕೋರ್ನ ಕಾಸು ರಿಟರ್ನ್ ಹಾಕ್ಲಿಕ್ಕೆ ಕೊರ್ದು ಬೈದೆ ಪತ್ತೋಲ್ನ ಇಪ್ಪ ಕ್ಲಿಪ್ಪನ ಬತ್ತು ಕೊರ್ಲಿ ಅಂದೆ ಕೆಲವರು ಬಂತಿರ್ಗೆ ಎಂಬಿ ಕಾಸು ಮನ್ಪೇರಿಂದೆ ಆಂಬುಲೆನ್ಸ್ ಇತ್ತು ಅಂಚಿನಲ್ಲ ಟೀಕೆ ಟಿಪ್ಪಣಿ ಬರೋದು ಎಂಕ್ಲು ಮನ್ಪುಣೆ ದೇವರನ ವೇಲೆ ಕಾಸು ಮಲ್ಪುಣೆ ಗೊತ್ತವಡ ಇಟ್ಟು ಹೊರ ಬತ್ತ ಕುಲ್ಲುನ ಗೊತ್ತಾಪ ಅವು ದಾದ ಬಂಡ ಜನಕ್ಕುಲು 10 ಭಾವನೆದ ಜನಕ್ಕುಲು ಉಪ್ಪೇರು ಅರ್ಥ ಅಂಡಿ ಅವು ಐನ್ನ ಮಾತ ನಮ್ಮ ಕೆಬಿಗೊರಿಯರಿಜ್ಜಿ ನಮ್ಮ ಧರ್ಮ ಸಾಧನೆ ದಾದೊನ್ನ ಮೈನ್ ಬಂದ್ಪುಣಿ ಇತ್ತೆ ಒರಿ ಒಂಜಿ ಇತ್ತಿನ ನಮ್ಮ ಧರ್ಮ ಕೊನಪಿನಾತ ಮಲ್ಲ ಶಕ್ತಿವಂತೇರು ನಮ್ಮ ದಾಲತ್ತು ಮತ್ತು ಒಂಜಿ ಇತ್ತಿನ ಕೊಲೆಗೆ ಒಂಜಿ ಸಹಾಯರ್ಥ ಆನಂದಂಡ ಅಕ್ಕಲ ಇತ್ತಿನ ಒಂಜಿ ಪಾನ ನಮಕ್ ಕೊರುವೇರು ಅವು ಡೀಸೆಲ್ ಪಾಡೋಡು ಪೆಟ್ರೋಲ್ ಪಾಡೋಡು ಇತ್ತ ಖಾಲಿ ಆಂಬುಲೆನ್ಸ್ ಕೊರ್ನೆ ಒಂದು ಡ್ರೈವರ್ ಆಯ್ ಬೇಲೆ ಬುಡ್ದು ಬರೋಡು ಆಯನ ಇಲ್ಲಲ್ಲ ಒಂಜಿ ಅರಿಬೇ ಪೋಚ ಆಯನ ಇಲ್ಲಲ್ಲ ಕಾಪುಜೇರ ಅಪ್ಪಗ ಅಕ್ಕಲ್ಲ ಬಂಗವರಡಪ್ನ ಅಪ್ಪಗ ಒಂಜಿ ಚೂರು ಅವರಿನ ಐಕ ಸಹಾಯರ್ಥ ಆಪುಂಡು ಪಾಪದಾಗಲಿ ಉಪಕಾರ ಆಪುಂಡು ಒಂದು ಇತ್ತ ಇತ್ತಿನ ಅಕ್ಕಲ್ಲ ಒಂಜಿ ಚಿಲ್ ಒಂತೆ ಪನ ದೆತ್ತೊಂಡಂಡ ಒಂಜಿ ಇಜ್ಜನ್ನ ಅಕ್ಕಲೆ ನಮ್ಮ ಕೈಗೆ ಒಂಜಿ ಹೆಲ್ಪ್ ಮನ್ಪೇರೆ ಆಪುಂಡು ಅನ್ಪಣ ಉದ್ದೇಶ ಬಕ ಇನ್ನು ಅವು ಎಂಜಿನ ಪನ್ಪೇರೆ ಅವು ಅಪವಾದ ಅಪಚಾರಗಳು ಅವು ಮಾತ ಏತು ಹೆಚ್ಚ ಬರ್ಪುಣ ಆತ ನಮಕ್ ಜಾಸ್ತಿ ಆಪುಂಡು ಅವು ಆಶೀರ್ವಾದ ಒಂಜಿ ರೂಪ ಇದು ನಮ್ಮ ಕಲ್ಲಡ್ಕದ ಊರದ ಬರೀ ಪುರ್ಲ ಗಂಟು ತಂಜಿ ಸ್ಟೋರಿ ನಾವು ಮಾತೆಲ್ಲ ತಗೊಂಡು ಬತ್ತ ಶ್ರೀ ಚಿಂತಾಮಣಿ ಬನ್ನ ಚಿತ್ತನ ರಥದಾದ ಒಂದು ತೂಲೆ ನಲ್ಲ ಕಲ್ಲಡ್ಕತ್ತ ನಾಡು ಕಡಿಸಿ ವಲಯ ಅದು ಬೇತೆ ಬೇತೆ ಊರುಡು ಸಂಚಾರ ಮಲ್ಪೋಡು ಏತೋ ಆ ಪೇಷಂಟ್ನಕ್ಲೆಗೆ ಒಂದು ಬಾರಿ ಆತ ಸಹಾಯನ ಮಲ್ಪೋಡು ಒಂದು ಚಿತ್ರ ಬಾರಿ ಮಲ್ಲ ಆಸೆನದಿ ಒಂದು 5 ವರ್ಷದ ದಿಂಚೆ ಎತ್ತೇ ಭಂಗ ಮತ್ತನಲ್ಲ ತುಂಬಕೊಂಡೊಂದಿಲ್ಲೇರಿ ನಲ್ಲ ಅಕಲ್ನ ಆಸೆ ಉಂಡು ಅಕ್ಕನ ಜೀವ ಉಪ್ಪುನಾಡೆ ಮುಟ್ಟ ಈ ಒಂದು ಆಂಬುಲೆನ್ಸ್ ರನ್ ಆಡ್ ಬಂದು ಖಂಡಿತ ಐಕೋಸ್ಕರ ಸರ್ವಧರ್ಮದ ತುಳುವೇರು ಮಾತಿರಲ್ಲ ಮಕ್ಕಳನ್ನ ಕೈ ಬತ್ತಲೆ ಈಗ ಕೊರ್ಪುನ ಚಿತ್ತನ ಎಲ್ಲಿಯ ಕಾಸಲ ಅವು ದೇವೇರ್ ಮೆಚ್ಚಿನ ಚಿತ್ತನ ಬೇಲೆಗೆ ಸಾಕ್ಷಿ ಆಪು ಅಂಚಾದು ಮುಂದೆ ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಟದ ಎಗ್ಗೆ ನಿಕ್ಕಲು ಮಾತಿರ ತುಯ್ಯಾರು ದುಂಬುದ ಎಪಿಸೋಡ್ ನಮ್ಮ ಕುಡೋರ ಪಾತ್ರ ಕತೆ ಮನ್ಪುಗ ಆತನ ಮಾತಿರತು ಒಂದು ಪುಲ್ಲೆ ಒಂದು ತುಳುವೇರ್ನ ಚಾನಲ್ ಜೈ ತುಳುನಾಡು ಜೈ ಭಾರತ್ ಮಾತಾ.